ಸೂರಬೀರಿರು ನಮ ಸೂರಬೀರಿರೋ ತಂಕ ಪಿಚ್ಚೆ ಕಲ್ಪುನಲ್ಜಿ ನಾಡ ಬೀರಿರು ಮೀಸತುಳ ಕಟಪ್ಪಾಡಿ ಕಟ್ಟಪ್ಪಿ ಕುಟ್ಟಪ್ಪ ಕುಟ್ಟಪ್ಪೆ ಕಟ್ಟಪ್ಪಿ ಕಟ್ಟಪ್ಪೆ ಏಪಾಡ್ದು ಕೈ ಇಡೆ ಬಣ್ಣಾಗ ಕುಟ್ಟಪ್ಪೆ ಕೆಲವು ಜನಕ್ಕೆ ಬರ ಕಲ್ಪಾದೆ ಇರ್ ಪಂಡ ನಂಬಾಯ್ರೆ ಎನ್ನ ಶಿಷ್ಯರ್ ನಕಲು ಬರುಂಡತ್ತೆ ಏರ್ ಮಾತೊಂಜಿ ರಡ್ಡು ಬುದಾರ್ದು ಓ ದೇವರೇ ಚಕಡಿ ಚಾಂಪೆ ಡೈಪರ್ ದೂಜೆ ಕಿತ್ತೆ ಕೂಡ ಇತ್ತೆ ಒಂಜಿ ರಡ್ಡು ಜನ ಬೈದೇರು ಹೊಸತ್ತು ಜೋಕುಲು ಒರಿ ಬಾಜಿಯಲ್ ಬಾಬುಲ ಒಕ್ಕರು ಒಕ್ಕನೂಲು ಓಮಯ್ಯ பேரு பஜில் வண்ணங்காயி திந்து புழையிரு பேரு பஜில் வண்ணங்காயி ಕುಳೆ ಉಲ್ಲೆ ನಿನ್ನ ಅಮ್ಮೆ ಗುರುಕುಳೆ ಗುರುಕುಲೆ ಕೈ ಮುಗಿತೋಣ ಗುರುಕುಳೆ ದಾನೆ ವಂದನೆ ಮಾಡ್ತೋಣ ಈ ಐನ್ ಒಂಜೇ ಸರ್ತಿ ಪಂಡ ಯಾವ ಮಾರೆ ಈ ಗಡಿ ಗಡಿ ಬಣ್ಣಗೆ ಎಂಕೆ ಅನುಮಾನ ಆಪುನು ಯಾನೊಲ್ಲ ಕುಲೆತ್ತಲೆ ಕಮ್ಮಿ ತೋಜೇನ ಮಾರೆ ತಂತ ಪಿಚ್ಚನ ಕಲ್ತು ಸಾರನು ಗೆಲ್ದಿ ಪಿಂಕ ಬಿತ್ತಿನ ಪಡೆಯಿ ಗುರುವೇ ತಂಕ ಪಿಚ್ಚನ ಕಲ್ತು ಅಂಕು ಸಾರನು ಗೆಲ್ದಿ ಪಿಂಕ ಬಿತ್ತಿನ ಪಡೆಯಿ ಗುರುವೇ ಬಣ್ಣಗ ಮಾತ್ರ ಅಂಗಿ ಪಾಡು ಎಂಕೆ ತೂನ ಉಬ್ಬಲ್ಲಿದ ಎರ್ಮೇನ್ ತೂಲ ಜೋಕುಲೆಗೆ ಪೂರ ಜೀವ ಬರ್ಪುಡೆ ಎಂಚಿನ ಜೂವ ಬರ್ಪುಣೆ ಸಂಕವಾಸ ನಿನ್ನ ಜೋಕುಲ್ನ ಜೂವ ಅಂಡಲ ತೂಪುಲೆ ಕೊಂಡು ನೀರು ತೂಲೆ ದನಿಕ್ಕಲೆ ಜೋಕುಲೆಗೆ ಯಾನ ನಿನ್ನ ತೊಜಿಪ್ಪನಗ ನೇಲೆ ಬಾರ ಸುರುವಾಂಡು ನನ್ನ ಲಕ್ಕುನ ತೊಲೆ ಒಂದೊಂದೇ ವಾತ ಲಕ್ಕುನ ನೀ ಯಾವ ನನ್ನ ಇದ್ದೆ ಚಲಕ್ಕುನ ಬಲ ಮಗ ಬಲ ಬಲ ಏ ಏರಿ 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 ಏರ್ಲ ಮಾಡ ಏರ್ಲ ಮಾಡೆ ಇವಳ Yaksha Telike. This program is sponsored by Northern Sky, JV Building Opposite, Government College, Hampankatta, Mangalore. Powered by M. Sanjeev Shetty Silks and Readymades, MG Road, Mangalore, Main Road, Puttur. Co-sponsored by Atmashakti Vividodesha Sahakari Sangha Niyamita, Mangaluru. Agri Enterprises, Electronics and Furnitures. And Rohan Corporation, Rohan City, Vijay, Mangalore. Yaksha Telike. ಪರಮ ಪಾವನಿ ಶ್ರೀ ರಾಜರಾಜೇಶ್ವರಿ ಪರಮ ಪಾವನಿ ಶ್ರೀ ರಾಜರಾಜೇಶ್ವರಿ ಪರಮ ಪಾವನಿ ಶ್ರೀ ರಾಜರಾಜೇಶ್ವರಿ ಪಾಲಿಸು ಎಮ್ಮನು ಶಂಕರಿ ಪಾಲಿಸು ಎಮ್ಮನು ಶಂಕರಿ ಪರಮ ಪಾವನಿ ಶ್ರೀ ರಾಜರಾಜೇಶ್ವರಿ ಭಾವಕ ಭಜಕನ ಜ್ಞಾನವ ಬೆಳಗಿಸು ಭಾವಕ ಭಜಕನ ಭಾವವ ಭಜಕನ ಭಾವಕ ಭಜಕನ ಜ್ಞಾನವ ಬೆಳಗಿಸು ಭಾವಕ ಭಜಕನ ಭಾನವ ಬೆಳಗಿಸು ಷಣ್ಮುಖ ಜನನಿ ಸುಜ್ಞಾನಕರಿ ಷಣ್ಮುಖ ಜನನಿ ಸುಜ್ಞಾನಕರಿ ಪರಮ ಪಾವನಿ ಶ್ರೀ ರಾಜರಾಜೇಶ್ವರಿ ಪರಮ ಪಾವನಿ ಶ್ರೀ ರಾಜರಾಜೇಶ್ವರಿ. मेरे पितुलु मेरे नाड डोरियेरे आर पारोनो तोदु नडपुण ಕೈ ಮುಗಿದು ತುಳುನಾಡನ್ನು ಕಾಪಣಂಚಿನ ಪ್ರತಿಯೊಂಜಿ ದೈವ ದೇವರಿಗೆ ಸಾರಮಾನಿ ಭೂತೊಲೆಯನ್ನು ಸುಗಿತೊಂದು ಪುಣ್ಯಕಾಂಡ ಈ ಒಂಜಿ ಚಾವಡಿಗೆ ಬತ್ತದು ಕುಳ್ಳುದೆ. ಕಲ್ಲಡಿತ ಕಪ್ಪೆಗ್ ರಾಪಿನ ಪಕ್ಕಿಗೆ ತಿನಸನು ಕೊರ್ಪಣಂಚಿನ ದೇವೇರಿ ಈ ಪ್ರಪಂಚೋಡು ಬದುಕೆರೆ ಪ್ರತಿಯೊಂಜಿ ಜೀವಿಗಳ ಅವಕಾಶ ಮಲ್ತದು ಕೊರ್ತೇರು. ಬದುಕೋಡಾಯಿನಂಚಿನ ಬದುಕನ್ನು ಬದುಕು ಲೆಕ್ಕನೆ ಬದುಕಡೈಕ್ ಬದುಕು ಮಂಡೇರು. ಬದುಕೆರೆ ನಾಲ್ಕಾರ್ಧ ಪ್ರಾಣಿಲ್ಲ ಬದುಕು ಜನ ಆ ನರಮನೆಗೆ ಎಂಚ ಗೊತ್ತುಂಡೆ ಒಂಜಿ ಬದುಕುನ ಸಾದಿ ಬದುಕೆರೆ ಸಾದಿ ನರಮಣಿ ಏಪಲ ಬದುಕುನ ಸಾದಿರೆ ಪೋಯರವಲ್ಲಿ ಬದುಕೆರೆ ಸಾದಿದಾದಂಡು ಐನು ತೂದು ಬದುಕನ ಮಾತ್ರ ಅವು ಸೈನಗ ಬದುಕಿ ಎಂದು ಮನ್ಪುನಿ. ಅತ್ತೆ ನರಮ್ಮನೆ ಅದು ಪುಟ್ಟನಾಯಿ ಏಪಲ ಸಾಧನೆ ಮಲ್ಪೊಡು. ಬಡವೆ ಅದು ಪುಟ್ಟು ನಾವು ದೋಸತ್ತು ಬಡವೆ ಅದು ಸೈಪೆತ್ತ ಅವು ದೋಸ ಬಡವೆ ಅದು ಏರ್ಲ ಪುಟ್ಟು ಬೇ ಪುಟ್ಟು ನಡೆದು ಬುಕ್ಕ ದಾದಾಲ್ಲ ಒಂಜಿ ಸಾಧನೆ ಮಲ್ಪೊಡು. ಏನಾನು ತೂಲೆಗೆ ಊರು ಶಂಕರಾಪುರ ತುಳುನಾಡು ಬಾರಿ ಪುದಾರ್ದ ಜಾಗುಂದು ಶಂಕರಾಪುರಟ್ಟು ಶಂಕರ ಶೆಟ್ಟಿಗಾರೇ ಬಂಡಯ್ಯ ದಾನೆ ತೆಲಿಪುನಿ ಶಂಕರ ಶೆಟ್ಟಿಗಾರಿ ಸುರು ಕೊಂಜು ಪೊರ್ತುಡು ಭಾರಿ ಬಡಪತ್ತದ ಇಲ್ಲದಕ್ಕಲ್ ನಾವು ಅಂಚ ಎಂಕ್ಲ ಈ ಮುಂತೆ ಮಲ್ಲಿಗೆದ ಕೃಷಿ ಮಾತ ಮಲ್ತದ ಒಂಜಿ ಬದುಕೆರೆ ಬೋಡಾದು ಒಂತೆ ಎಲ್ಯ ಮಟ್ಟದ ಮಾತ ಮಲ್ಲಿಗೆದ ಕೃಷಿ ಮಾತ ಇತ್ತಿನಿ ಎಲ್ಯ ಮಲ್ಲಿಗೆ ಅತ್ತಿ ಎಲ್ಯ ಮಟ್ಟದ ಇತ್ತಿಂದು ಐದು ಬುಕ್ಕ ಮಲ್ಲೆ ಮಲ್ಲೆ ಆಂಡು ವ್ಯವಹಾರವಂತೆ ಬುಲೆ ಒಂದು ಪೋಡು ಬುಲೆ ಒಂದು ಬುಲೆ ಒಂದು ಪೋದು ಇತ್ತೆ ಒಡೆ ಮುಟ್ಟ ಎತ್ತಿನಿಂದ ಮಂಡ ಸಾಧಾರಣ ಇಂಚಿಡ್ದು ಬ್ರಹ್ಮಾವರ ನಮ್ಮ ಮುಲ್ಪ ಬಾರ್ಕೂರು ಹಿಡ್ದು ಶುರುವಾಯಿನ ಅಂಚಿ ಕೇರಳ ಚಂದ್ರಗಿರಿ ಮುಟ್ಟಲ್ಲ ಶಂಕರ ಶಂಕರ ಶೆಟ್ಟಿಗಾರ ಏರ್ಕೆಂಡ ಶೆಟ್ಟಿಗಾರೆ ಬಲೆಂದೇ ಲೆಪ್ಪುನು ಬೊಕ್ಕ ದಯಗಿ ಅವು ನಮ ಮಲ್ತನತ್ತಿ ಪೂರ್ವ ಜನ್ಮದ ಪುಣ್ಯದ ಫಲ ಏಪಲ ಉಂಡತೆ ನರಮನಿ ಈ ಜನ್ಮೋಡು ಮಲ್ತನವು ಈ ಜನ್ಮೋಡು ತಿಕ್ಕುಜಿ ದುಂಬುದ ಜನ್ಮೋಡು ಎಂಚಿನ ಮಲ್ತದುಪ್ಪೆ ಅವು ನಂಕ ತಿಕ್ಕುನಿ. ಋಣ ಪುತ್ರೆ ಕರ್ಮ ಪುತ್ರೆ ಅಂದ್ರೆ ಅಡ್ಡುಂಡು ಗೊತ್ತುಂಡೆ. ದುಂಬುದ ಋಣ ಪುತ್ರೆ ಕರ್ಮ ಪುತ್ರೆ ದುಂಬುದ ಜನ್ಮೋಡು ಸಾಲ ದೆತೊನ್ನ ಎಲ್ಲ ಮಗೆಯಾದ ಪುಟ್ಟುನಿಗೆ ಸಾಲ ಕೊರ್ನ ಎಲ್ಲ ಮಗೆಯಾದ ಪುಟ್ಟುನಿಗೆ ಸಾಲ ಕೊರ್ನಾಯ ಮಗೆಯಾದ ಪುಟ್ಟಿ ಅಂದಾಂಡ ಅವು ಈ ದುಂಬುದ ಜನ್ಮೋಡು ದೆತೊಂದುಪ್ಪು ಆಯ ಪಿರ ಕೊರಿಯ ರಾವಂದೆ ಸಾಲ ಕೊರ್ನಾಯ ಆಯಗ ಮಗೆಯಾದ ಪುಟ್ಟಿ ಅಂದಾಂಡ ಇಂಬಿಯನ ಪುದಾರ್ನು ಊರಿಡಿಕ್ಕ ನಾದಾದಿ ಅಮ್ಮ್ಯಾಯಿ ನಾಯಕ ಮಲ್ಪೆರೆ ಬಲ್ಯನ್ನ ಅನ್ಯಾಯ ಅತ್ರುವನ್ನ ಮಾತ ಮಲ್ತದೆ ಕಡೆ ಕನಗ ಓಲನ್ನ ಮಾರ್ಗೋದು ಬೂರ್ದು ಸೈತದ ಏರಿಗೆ ಅವು ಅವು ಇಂಚಿನಾಯನ ಮಗೆಗೆ ಅಂತ ಪನ್ಪದ ಸೈಪುನಾಯೆ ಸಾಲ ಕೊರ್ದುತ್ತನಾಯ್ ಸಾಲ ದೆತೊ ದೆತ್ತೊನ್ನೆ ಮಗೆ ಅದು ಪುಟ್ಟನ ಎಂಚ ಕೊರಿಯರ ಕೊರಿಯರ ಒಂದು ಒಳ್ಳೆ ದುಂಬುದ ಜನ್ಮಡು ಸೈತಿತ್ತೇನ ಆಯ ಪುಟ್ಟಿ ಅಂದಾಂಡ ಎಂಚ ಗೊತ್ತುಂಡೆ ಅಪ್ಪೆ ಮಗು ಭಾರಿ ಎಡ್ಡೆ ಪುದಾರ್ ಕೊಣತದು ಕೊರ್ದು ಏರ್ನ ಮಗೆಗೆ ಇಂಚಿನಾರ್ನ ಮಗೆಗೆ ಯಾರು ಅಣ್ಣೆಂದು ಪನ್ಪಾದು ಅಮ್ಮೇರನ್ನು 4 ಜನ ಪಿದೈ ಊರುಗುಲೆ ತೊಂಬೋದು 4 ಜನ ತೆದುರು ಸನ್ಮಾನ ದೆಪ್ಪಾದು ಕೊರ್ದು ಅವು ಎಂಚ ಅವು ಅಂಚಿನ ಪುದಾರ್ ಅಮ್ಮೇರಿಗೆ ಕೊಣತು ಕೊರ್ದು ಕಡೆಕ್ ಸೈಪುಣಿಗೆ ಅವೇ ಯಾನು ಹೆಚ್ಚಿನಂಶ ತೂಪುಣುಂದಾಂಡ ಯಾನೊಲ್ಲ ದುಂಬುದ ಜನ್ಮೋಡು ಸಾಲ ದೆತ್ತೊನ್ನೇನು ಕೊರಿಯರ ಒಂದೇ ಸೈತಿನ ತೋಜೋಡು ಇನಿಕಾನಗ ಶಂಕರಾಪುರದ ಶೆಟ್ಟಿಗಾರರ ಬಂಡ ಮಾತೆರೆಗ್ಲ ಗೊತ್ತುಂಡು ಗೊತ್ತು ಪೆರೆ ದಾದ ಕಾರಣ ತೂಲೆಣ್ಣ ಸ್ವರ್ಗ ನರಕ ಬನ್ಪುಣವು ಸೈತಿ ಬುಕ್ಕದ್ದಿ ಬದುಕುದುಪ್ಪುನಗನೆ ನಮ್ಮ ಸ್ವರ್ಗೊಲ್ನ ತೂವೋಡು ನರಕೊಲ್ನ ತೂವೋಡು ಇತ್ತಿನ 4 ಜನಕ್ಕೂ ಅನ್ಯಾಯ ಅಧರ್ಮ ಅತ್ರುವಾನ ಮಲ್ತದ ಆಯನ ಕೈಟಿತ್ತಿನ ಒಯ್ತದ ಗಂಟು ಕಟ್ಟದ ದೀಪುನುಂಡತೆ ಅವು ನರಕ ನನೊರೆಗಳ ತಿನ್ನಿಯರೆ ಬಿಡ್ಪುಜಿ ನಮಲ ತಿನ್ಪುಜಿ ಅಂಚತ್ತು ನಮ್ಮ ಬೋಡೈನಾತು ಇತ್ತಿನೇನು ಖರ್ಚು ಮಲ್ತದ 4 ಜನಕ್ಕೂ ಪಟ್ಟದ ಕೊರ್ದು ಅಕ್ಲೆಗಳ ಸಂತೋಷ ಕೊರ್ತಾನಗ ಉಂಡಾಪುಣತೆ ಅವು ಸ್ವರ್ಗ. ಈರೆಗೊಂಜಿ ಕತೆ ಗೊತ್ತುಂಡಿ ಸ್ವರ್ಗ ನರಕ ಗುಪ್ಪುನ ವ್ಯತ್ಯಾಸ. ಹೊರ ಸ್ವರ್ಗೋಗೋರಿ ಪೋಯೆಗೆ ಎಡ್ಡೆನ್ನೆ ಎಡ್ಡೆನ್ನೆ ಬದುಕದಿಂಚ ಪೋಯೆ ಪೋದು ತೂನಗ ಇಂಬಿಯ ಪಂಡೆಗೆ ಯಮಡ ಇಂಕ್ ಸ್ವರ್ಗ ಎಂಚಿನ ನರಕ ಎಂಚಿನ ಅಂದ್ ಗೊತ್ತಾವಡು ಸುರುಕು ಮ್ಯಾನ್ ನರಕೋ ಕಡಪುಡಿಯದು ನರಕೋಗು ಕಡಪುಡ್ದನಗ ಎಂಚ ನರಕೋಡಿ ಎಂಚ ಅಂದ್ಮಂಡ ಗಂಟು ಬಗ್ಗುಜಿ ಗಂಟು ಬಗ್ಗೆರೆ ಕುಂಟದ ಗಂಟೆ ಓಡಿ ಕೈತ ಗಂಟು ಬಗ್ಗುಜಿ ಇಂಚ ಸರ್ತ ದೆತ್ತದ ತಿನಿಯರೆ ಆಪುಂಡ ನರಕೊಡುತ್ತನ ಮಾತ ನರಕ ಬರೊಂದಿಲ್ಲಿರ್ಗೆ ತಿನಿಯರೆ ಆಪುಜಿ ಇಂಚ ತಿನೇರ ಆಪುಜಿ ನೆತ್ತ ಅರ್ಥ ದಾದ ನಮ್ಮ ಬಲ್ಟ ನಂಕೆ ತಿನೇರ ಆಪುಜಿ ಊರ್ದಾತ್ ಗಂಟು ಕಟ್ಟದಿ ನಾವು ತಿಂತು ಜೇರಿ ತಿನ್ನಿಲ್ಲ ಅವು ನರಕ ಅವು ಆಯ್ತು ಬುಕ್ಕ ಸ್ವರ್ಗ ಬಂಡೆ ಎಂಚಿನ ತೂಳನ್ ಸ್ವರ್ಗೋ ಗಡಪುಡಿಯರಿಗೆ ಸ್ವರ್ಗೋಗು ಬೋನಗಲ್ಲ ಗಂಟು ಬಗ್ಗುಜಿ ಸ್ವರ್ಗೋಡ್ಲ ಅಂಚನೆ ಉಂಡು ಆಂಡ ಸ್ವರ್ಗದ ವ್ಯತ್ಯಾಸ ಎಂಚಿನ ಗೊತ್ತುಂಡಿ ಮಾತೆರ್ಲ ಕೈತಾಲ್ ಕುಳ್ಳುದು ಮೇನ ಬಟ್ಟಲ್ದ ದೆತ್ತದ ಆಯನ ಬಾಯಿಗೆ ಕೊರ್ಪುನು ಆಯನ ಬಟ್ಟಲ್ ದೆತ್ತಿ ಮೇನ ಬಾಯಿ ಕೊರ್ಪುನು ಗಂಟು ಬಗ್ಗುಜಿಲ್ಲ ತಿನ್ನಿಯ ತಿನ್ನೊಂದುಲ್ಲ ಇರ್ತುಲೆ ಅವು ಸ್ವರ್ಗ ನರಕ ಬಂಡ ನಾವು ನಮ್ಮಡೆತ್ತಿ ಕುಡೋರಿಯಾಗ ಕೊರ್ನು ನಂಡ ಇಟ್ಟು ಸ್ವರ್ಗ ನಮ್ಮಡೆತ್ತಿನ ನಮಳ ನಮನೆ ತಿನ್ನಂದೆ ಕುಳ್ಳುಂದ ನಾವು ನರಕ ಅಂಚ ಯಾನಂಚ ಮಲ್ತುಜಿ ಇತ್ತಿನೆಟ್ಟು ಸ್ವಂತಕ್ಕೆ ಸ್ವಲ್ಪ ಒರಿನ ಮಾತ ಪರರಿಗೆ ಅಂತ ಬಂದದ್ದು ಮಾತಾ ಬೋಡನೆ ವ್ಯವಸ್ಥೆ ಮಲ್ತೊಂದುಲ್ಲೆ ದಾನ ಧರ್ಮ ತುಲೆ ಆಟಿ ಸುರಿಯಾಯಿ ಬೆಟ್ಟಿಗೆ ಕೆಸರು ಡೊಂಜಿ ದಿನ ಅಟ್ಟೆಮಿ ದಾನಿ ಮೊಸರು ಗುಡಿಕೆ ಚೌತಿ ದಾನಿ ಗಣಪತಿ ಗುಲ್ಲಾವನೆ ನವರಾತ್ರಿ ಪಿಲಿಯೇಸ ಸಾರ್ದಿಲ ಐದು ಬುಕ್ಕ ಆಟದ ಏಸ ಅವು ಉಂದು ಪ್ರತಿ ಒಂಜಿಲ ಬರ್ಪೇರು ಲೆಕ್ಕದ ನತ್ತು ಎಂಡ ಇತ್ತಿನೇನು ಗೋರು ಗೋರ್ದು ಕೊರ್ಪುಂಡು ಅಂಚ ಎಂಕ್ ಕಲೆ ಅಂದ್ ಬಂಡ ಭಾರಿ ಖುಷಿ ಅನ್ನ ಆಟ ಅಂದ್ ಬಂಡಿನ ಪಂಚ ಪಿರಾಣ ನಾವು ಆಟ ಆಂಡ ಐಟ್ಲ ನಾನೊಂಜಿ ಸೇವೆ ಗೊತ್ತುಂಡೆ ಯಾನೊಂಜಿ ಶಾಲೆ ಕಟ್ಟದೆ ಶಾಲೆ ಆ ಓದುನತ್ತು ಓದುನ ಬರೆಪುನ ಶಾಲೆ ಏತ್ಲ ಉಂಡು ಅಂಚಂದು ಇತ್ತೆ ಕೆಲವು ಕಲ್ಪವುನಲ್ಲ ವ್ಯವಹಾರ ಅದು ಪೋತುಂಡು ನಮ್ಮ ಅಂಚಿನತ್ತು ನಮ್ಮ ಗೋದೆ ಶಾಲೆ ಗೋದೆ ಕಲ್ಪವನು ಕುರ್ತಿ ಕಲ್ಪವನು ನೆಟ್ಟು ರಡುಮೂಜಿ ಶಾಲೆದ ಕುದುರೆಂಚ ಶಂಕರ ಶೆಟ್ಟಿಗಾರ ಇವರ ಸ್ಮರಣಾರ್ಥ ಸ್ಮರಣಾರ್ಥ ಸಹಿತದೆ ಎನ್ನ ಅಮ್ಮೇರ್ನ ಪುದಾರ್ ಈಶ್ವರ ಶೆಟ್ಟಿಗಾರ ಇವರ ಸ್ಮರಣಾರ್ಥ ಮಗ ಶಂಕರ ಶೆಟ್ಟಿಗಾರರ ಕೊಡುಗೆ ಅಂಚ ಈಶ್ವರ ಶೆಟ್ಟಿಗಾರ ಅದೇ ಬೇರೆ ನನೆ ಪುದಾರ ಅಂಚವು ಗೋದೆ ಶಾಲೆ ಕಟ್ಟದೆ. ಈ ಗೋದೆ ಕಲ್ಪವನಿಟ್ಟು ನಾನೊಂಜಿ ವಿಷಯ ಉಂಟನ್ನು ತೂಲಿ ಲೆಕ್ಕೊರ್ದಿಚ್ಚ ಬರವು ಕಲ್ಪನೆ ದೇಶ ಪುಡಪೆರೆ ಪುಡಪ್ಪುನೇನು ಕೊನದು ದೀದಿ ಪುಡಪ್ಪುನಂಚಿನ ಕತೆ ನಮ್ಗೆ ಗೊತ್ತುಜ್ಜ ನಮ್ಮ ಊರಿಗೆ ಕಲ್ತದ್ದು ಬಿದೈಬೋದು ನಂಗೆ ಮಲ್ಪುಜೇರ ಇಂದು ಬರವು ಕಲ್ತನಾಯಿ ಉಂಡತೆ ಲೆಕ್ಕೊರ್ದಿಚ್ಚ ಕಲ್ತನೆ ವಾತ ಸಾದಿಲ ತತ್ತದು ಪೋಪಿ ಇಂದು ಅಂಚತ್ತು ದೇಹ ರಕ್ಷಣೆಗಳ ದೇಶ ರಕ್ಷಣೆಗಳ ಬೋಡದಿ ಬುಕ್ಕ ದೇಹ ರಕ್ಷಣೆಗೆ ನಾನೋರಿ ಮೂಜಂದಯ ಬತ್ತದಿ ದಾದಲ್ಲ ವೈರಿ ಬತ್ತಿ ಮೇಗ ಮೇಕ ಕಾಯಿ ಬಣ್ಣ ರಡ್ಡು ಗುದ್ದಿರ್ಲ ಅತ್ತ ಇತ್ತೆ ಗಡಿ ಕಾಪ್ಯಾರ ನಮ್ಮ ಕಡಪುಡುವ ಗಡಿ ನೆಮ್ಮದಿದ ನಿದ್ರೆ ಓಲಣ್ಣ ನಮ್ಮ ಇತ್ತೆ ನಮ್ಮ ಊರ್ದ ಉಲ ಇದೆ ಜನಕ್ಕುಳು ಇಲ್ಲದ ಉಲ ಇಡಿ ದಾ ಭಾರಿ ನೆಮ್ಮದಿಡಿ ಜೆಪ್ಪುವೇರ್ ನಿತ್ತನ ಚಳಿ ಇದ್ದಿ ಬರ್ಸಾವಡಿ ಚಳಿಯಾವಡಿ ಸೆಕೆಯಾವಡಿ ಎಂಚಿನನೆ ಇಪ್ಪಾಡಿ ಎದುರ್ದಯ ಪಾಡ್ನಂಚಿನ ಗುಂಡುಗು ತಿಗಲೆ ಕೊರ್ದು ಕಾಪುನಂಚಿನ ಗಡಿಟ್ಟಿ ಸೈನಿಕರಿದ್ಯಾರ ಅಕ್ಲೇರ್ದ ಹತ್ರ ನಮ್ಮ ಇಲ್ಲದೊಲ ನೆಮ್ಮದಿಡಿ ಜೆಪ್ಪುನೆ ಬೊಕ ನಮ್ಮ ಇಲ್ಲದೊಲ ಪಿಲಿತೆಲಕತ್ತನ ನಾಯಿ ಉಂಡು ಎನ್ನ ಗೋಡೆ ನಾಲ್ಕು ಕಲ್ಲು ದೀದ್ ಕಟ್ಟದೆ ಅಂದ್ ಮಂಡಿ ಎಟ್ಟಿಗೆ ನೆಮ್ಮದಿದ ನಿದ್ರೆ ನಿದ್ರೆ ಬರೋಡು ಅಂಡ ಗಡಿ ಕಾಪುನಕ್ಲು ಬೋಡು ಗಡಿ ಕಾಪ್ಯಾರೆ ಲೆಕ್ಕದೆ ಸೈನಿಕರು ಉಳ್ಳೇರು ಬನ್ಕ ಬೇತೆ ಊರ್ದಕ್ಲು ನಮ್ಮ ದೇಶದ ಮಿತ್ತು ಬತ್ತೇರು ದಾಳಿ ಬತ್ತೊಂದು ದಂಡು ಬತ್ತೊಂದು ಅಪಗ ಊರುಡುತ್ತನ ಪ್ರತಿ ಒಂಜಿ ಇಲ್ಲಲುತ್ತನ ಜವನೆಲ್ಲ ತಯಾರಾದ ಉಂತೋಡು ಪೋಯಾರೆ ಐಕ್ ಪೋಡದ್ದು ದಾದ ಮಲ್ಪುನು ಬರವು ಕಲ್ತನ ಪುಜಿ ಗೋದೆ ಕಲ್ಪವನಂಚಿನ ಒಂಜಿ ಶಾಲೆಯನ್ನು ಕಟ್ಟದೆ ಐಕ್ ಒಂಜಿ ಎಡ್ಡೆ ಗುರುಲ ತಿಕ್ಕಂಡು ಆಯನ ವಿಲಾಸ ಭಾಷ ಮಾತ ಓಳೊಂದು ಕೇಂದ್ರ ಜಾನೆ ಆಯ್ಡ್ ಬತ್ತದನ ಗೆಂಡ ಮಾತ ಪಂಡೆ ಮಾತ ಆಯನ ಮಾತ ದುಂಬುದ ಮಾತ ಕಲ್ತಿನ ಮಾತ ತೋಜಾಯೆ ಅಂಚ ಬುಕ್ಕ ರಡ್ಡು ಜೋಕ್ಲೆಗ್ ಮಾತ ಕಲ್ಪಾಯೆ ಬುಕ್ಕ ನಮ್ಮಲ್ಪ ರಡ್ಡು ಗೊಬ್ಬರ ದೆಪ್ಪುನಕ್ಲ ಉರ್ದಿಯರ ಕಡಪುಡಿಯ ಆಗ್ಲೇ ರಡ್ ರಡ್ಡು ಹಾಕಿ ಅಂಚ ಅಂಚ ದೆಪ್ಪುನಗ ಆ ಉನ್ನ ಪರೀಕ್ಷೆ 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 ಆಲ್ತಿನ ತುಯ್ಯರಂಜಿ ನೀರ್ ನಾ ಬೊಲ್ದುದ ಕಡ್ಲೆ ಪುಂಡತೆ ಅಂಚನೆ ಉಳ್ಳಿ ಉಂಟಾದು ಶರೀರ ಮತ ಕಪ್ಪು ತೂನಗನಿ ಅಂಜಿ ಕಟುಕಲೆ ಕೊಲ್ಲಿ ಆಂಡಲ ಮಲ್ಲಿದ್ದಿ ನಂಗೆ ಜೋಕ್ಲೆ ಕಲ್ಪನ ಬೊಕ ನಂಗೆ ವೈಯಕ್ತಿಕ ಎಂಚಿನ ಅಲಪಾಡೆ ಆಯ್ ಬಯ್ಯಾನಗ ಗಂಗಾಸರ ಬರಡಿ ರಜತಾನಿ ಪೋತು ಜುಗಾರಿ ಗೊಬ್ಬರ ನಂಕ್ ದಾನೆ ನಮ್ಮಲ್ಪ ಮಲ್ಪುನ ಬೇಲೆನೆ ಸರಿಟ್ ಮಲ್ಪ ಅಂಚತೆ ಸಾಲೆ ಕಲ್ಪದೆ ಇನ್ನಿತ್ತವರ ಅಂಚಿಂಚು ಮಾತ ತಿರ್ಗೊಂದು ಬರೋಡು ಎಂಚಿನ ಪಿದಾಡ್ದೆ ಬರ್ಪೆ ತುಂಬ ದಾನೆ. ತಂಕ ಬಿಚ್ಚೇನ ಕಲ್ತು ಅಂಕಸಾರೋನು ಗಿಂದಿ ಆ ಪಿಂಕ ಬಿದ್ದದ ಪಡೆ ಗುರುವೇ ತಂಕ ಬಿಚ್ಚನ ಕಲ್ತು ಅಂಕಸಾರನು ಗೆಲ್ದಿ ಪಿಂಕ ಬಿದ್ದನ ಪಡೆಯಿ ಗುರುವೇ ಶಂಕರರ ದಯೊಟಿನಿಕ್ ಸಂತೋಷ ಬದುಕಿಂಕ ಶಂಕರರ ದಯೊಟಿನಿಕ್ ಸಂತೋಷ ಬದುಕಿಂಕ ತಾಂಕೆದಿಯ ದೇವಿರಾದಿನನು ತಂಕೊ ಬಿಚ್ಚನ ಕಲ್ದು ಅಂಕುಸಾರನು ಗೆಲ್ದಿ ಬಿಂಕೊ ಬಿದ್ದನು ಪಡೆಯಿ ಗುರುವೇ ಗುರುವೇ. ಸ್ವಾಮಿ ಈಶ್ವರ ಏ ಕಾಪಲ ಏರ್ ದೇವೇರಿ ಈಶ್ವರ ಡತ್ತು ಅತ್ತತ್ತು ಸಾಲೆಗಟ್ಟ అయినారు అమ్మేర్న బుధారు నాయ ಗೊತ್ತುಂದಿ ಆರಲಾ ಇಂಕ ದೇವೇರಿ ಈಶ್ವರಲ ಇಂಕ ದೇವೇರಿ ನರಮ್ಮಾಣಿ ಜನ್ಮಗು ಬರ್ಪಣ ಮಲ್ಲ ವಿಷಯತ್ತು ಬತ್ತದಾಯ ಬೊಕ್ಕ ದೇವೇರಿ ಇಂಚಿಂಚಿನಾಗ ಇಂಚಿಂಚಿತ್ತನ ಒಂಜಿ ಕಜ್ಜ ಇಂಚಿಂಚಿತ್ತನಾಗ ಇಂಚಿಂಚಿನ ಜಾತಿ ಇಂಚಿಂಚಿನ ಇಂಚಿಂಚ ಬದುಕೊಡು ನನ್ನ ಪೂರ ಮುಂದೊಡು ಬರೆದು ಕಡಬಿಡ್ಬೇರು ಅವ ಅಂಚೆನೇ ಇತ್ತಂದ ಆಯ್ ಜೀವನಡು ಸಫಲತೆಯನ್ನು ಪಡೆಪಿ ಏರೆಗ್ ಬರೇನ ಒಂಚೂರು ಹೆಚ್ಚು ಕಡಿಮೆ ಆಪುಂಡ ಆಯ್ ದಾನೆ ಆಪೇ ಪನ್ಪುಣಕ್ಕೆ ಎನ್ನ ಜೀವನನೇ ಉದಾಹರಣೆ ಅತ್ತ ದೇವೇರ್ ಬಾರೆ ಎಪ್ಪುಣ ಕೊರ್ಪುಣೇನ್ ಪೂರ ಕೊರ್ತೇರಪ್ಪ ಜೀವ ಕೊರ್ತೇರು ಜೀವೋಡು ಮಾಸ ಕೊರ್ತೇರು ಮಂಡೇಡು ಬುದ್ಧಿ ಕೊರ್ತೇರು ಕೊರ್ತೇರು ಅಂಡ ದಾನೆ ಅಲ್ಪುಣ ನಮಕ್ ಈ ವಿದ್ಯೆ ಅವು ಎನ್ನ ಪುರ ಇನ್ನಾಲೆ ಪಂಡ್ರ ಪೋಂಡ ಸಯ್ಯಡವು ಬೊಡ್ಚಾಯಿನಿ ಯಾನು ದುಂಬುದೇನು ನೆನಪು ಮಲ್ಪುಜಿ ನೆನಪು ಮಲ್ಪರ್ ಬಾರಿ ಬೇಜಾರಾಪುಣ ಬೇರೆ ಅಘಟಿತ ಘಟನೆ ಅಘಟಿತ ಘಟನೆ ಇರಡ ಪಂಡಂದ ಇರಿ ಎಲ್ಲ ಮೂಲು ಜೋಕುಲ್ಡ ಎರಡ ವರಿಯಡ ಪಂಡರ ನನ್ನ ಮರ್ಯಾದೆ 32 ಮಾಡುವು ಎನ್ನ ಬುದಾರ್ ಗೊತ್ತಾಡೆ ಕಟಪಾಡಿ ಕಟ್ಟಪ್ಪಿ ಕಟಪಾಡಿ ಅತ್ತಿ ಮಲ್ಪ ಶಂಕರಪುರ ದುಂಬು ಕಟಪಾಡಿ ಕಟಪ್ಪಾಡಿದ ಕಟ್ಟಪ್ಪೆ ಎಂದು ಕಟ್ಟಪ್ಪೆ ಬಂದ ಬಜಿ ಕಟ್ಟಪ್ಪೆ ಅತ್ತು ಪೆಟ್ಟದ ಕಟ್ಟಪ್ಪೆ ಹಾ ಕಟ್ಟಪ್ಪೆ ಎಂದು ಬಾಹುಬಲಿ ಬಾಹುಬಲಿನ ಆಯ್ನೆ ಆಯ್ ವಾ ಬಾಹುಬಲಿ ಯಾರು ಏನೂರ್ದ ಬಾಹುಬಲಿ ಏನ್ ಪೊಕ್ಕಾಡೆ ಇಜ್ಜನ್ನೇನ್ ಪೂರ ಪಾತ್ರೆ ಬಲ್ಲಿಂ ಬೇರೆ ಅವು ಒರಿಯಲಕ್ಕ ಪುದಾರ್ ಬೊಕ್ಕರಿಯಾಗಿ ಇಪ್ಪುಜ ಹಾ ಆಯ್ ಏರ್ ಕಟ್ಟಪ್ಪೆ ನೆಂಗ್ರಾನೆ ಗೊತ್ತು ಯಾನ್ ತುಳುನಾಡ್ದ ಕಟ್ಟಪ್ಪೆ ಕಟಪಾಡಿ ಕಟ್ಟಪ್ಪೆ ಇಂದೇ ಒಂದು ಇಂದೇ ಶಂಕರ್ ಶೆಟ್ಟಿಗಾರರ ಕಟ್ಟದನ ಗರಡಿ ಶಾಲೆ ಗೊತ್ತಾಯ್ತು ಅಲ್ಲೇ ಅವಳು ಬರೀತನ ಸ್ಮರಣಾರ್ಥ ಶಂಕರ ಗರಡಿ ಕಟ್ಟದು ಗೊತ್ತಾಗತ್ತೆ. ಹಾ ನೆಟ್ ಗುರು ಯಾನ್ ಪೆಟ್ಟದ ಬರೋ ಗುರು ಗುರುವ ಗುರು ಅಂಗಿ ಪಾಡ್ರ ಅಂಗಿ ಪಾಡ್ಯಾರ ಇಜ್ಜ ಅಂದ ಅಂಗಿ ಪಾಡ್ಯಾರ ಉಂಡು ಅಂಗಿ ದಾಯ ಪಾಡುಜಾನು ಜೋಕ್ಲೆಗ್ ಪೆಟ್ಟ ಪಂಡ ಎಂಚ ಅಂದ್ ಗೊತ್ತಾವು. ಈ ಗುರುಕುಲಕುಲು ಜೋಕುಲೆಗ್ ದಿಂಜವನಂಚ ಐಕ್ಯ ಮನ್ಪುನ ಗುರುಕುಲಕುಲನೆಟ್ ಮೂಜಿ ನಮೂನೆ ಒರಿ ಸಂಬಳ ಬೋಡಾದ ಕಲ್ಪಾವಣೈ ಬೊಕ್ಕೊರಿ ತಂಕ್ ತನಕ್ ಏತ್ ಗೊತ್ತುಂಡು ಆತನ ಮಾತ್ರ ಕಲ್ಪಾವಣೈ ಏನು ಮೂಜಿನೇ ನಮೂನೆದ ಗುರು ಗುರು ಶಿಷ್ಯರ್ನ ಮಂಡೆಡ್ ಪ್ರಶ್ನೆ ಎಂಜಿನುಂಡ ಇನ್ನು ನಾರ್ದು ತೆರಿದು ಉತ್ತರ ಕೊರ್ಪುನ ಗುರು ನಿಜವಾಯಿನ ಗುರು ಹೆಂಗ್ ಗೊತ್ತುಂಡು ಜವನಿಯರಿಗೆ ಪೂರ ಎಂಚಿನ ಮಂಡೆಡಿಪುಂಡು ಇತ್ತ ನಮ್ಮ ಒಂಜಿ ಜೀವನ ಸಾಂಕಬ ಸಾಂಕಂಡ ಜೀವ ಎಂಚಾಪುಂಡು ಪನ್ಪುನ ಅನುಮಾನ ಇಪ್ಪುಂಡು ಜೋಕುಲೆಗ್ ಐಕಾಕ್ಲು ಏನಡ ಕೇನೋಡು ನಿಜ್ಜಿ ಏನಂತೂ ತೂನಗಡೆ ಗೊತ್ತಾಪುಂಡು ಐಕ ಬೋಡದ ಅಂಗಿ ಬಾಡು ಜಾತಿ ಪೆಟ್ಟ ಸರೌದ ವಿದ್ಯೆನ್ ಪೂರ ಕಲ್ಪಾವಣೈ ಸುಮಾರು ಜೋಕುಲಿತ್ತ ಮಾರ್ಯಾರೆ ಕೆಲವು ಜನಕ್ಕೆ ಪೂರ ಕಲ್ಪಾದೆ ಇರ್ ಪಂಡ ನಂಬಾರ ಎನ್ನ ಶಿಷ್ಯರ್ನಕ್ಲು ಪುರಂಡತ್ತಿ ಓ ದೇವರೇ ಚಕಡ್ ಚಾಂಪೆ ಡೈಪರ್ ದೂಜೆ ಗರ್ಬುರ್ ಕಿಟ್ಟೆ ಪುರ ಅಕಲ ಪುರ ಅಡ್ಡ ಬುದಾರ್ಲ ಪುರ ಬೊಕ್ಕದ ಪುದಾರ್ ಎಂಚಿನ ವಿಮರ್ಶೆ ಮಲ್ಪರಲ್ಲ ಅವು ಪೆಟ್ಟೆಡ್ ಅಕ್ಲೆಗ್ ಬಿರುದು ತಿಕ್ಕದು ನಮ್ಮನೆದ ಗೊತ್ತಾಂಡತ್ತೆ ಪಲ್ಲೆ ಪೂವಪ್ಪೆ ಕರಿಯ ಕಾಂತು ಬೊಕ್ಕ ಈರ್ ಪಂಡ ನಂಬಾರಿ ಇತ್ತೆ ಒಂಜಿ ರಡ್ಡು ಜನ ಬೈದೇರು ಪೊಸತ್ತು ಜೋಕುಲು ಒರಿ ಬಾಜಿಯಲ್ ಬಾಬುಲ ಬೊಕ್ಕರು ಒಕ್ಕನೂಲು ಓಮಯ್ಯಲ ರಡ್ಡು ಜನ ಉಲ್ಲೇರು ಬಿರುದು ಬಂಡ ಅಂದೇ ಅಕಲ ಗುಣ ಸ್ವಭಾವನ್ ತೆರಿದಿಯಾನ ಅಕ್ಲಿನ್ ತಯಾರು ಮಲ್ಪುಂಡು ಒರಿ ದಾಲ ಜಾಗ ಮೂಲು ಪಾಠ ಸುರು ಮಲ್ಪುನಗ ಬಾಜಿಯಲ್ ಅವರ ಸುರು ಐಕ ಆಗ ಬಾಜಿಯಲ್ ಬಾಬು ಉಂದಿತ ಬೊಕ್ಕರಿ ಒಕ್ಕನೂಲು ಓಮಯ್ಯ ಓಮಯ್ಯ ಎಂದು ಪುದಾರು ಆಯ ಏಪ ತೂನ್ಲ ದೈವ ದೇವರ್ನ ಎಂಜಿನ ಮುಂಡೊಡೆಂಜಿನ ಪುರ್ಸಾದ ಅಂಚಾದು ಕೈಟೊಂಜಿ ನೂಲು ಆಂಡೆ ಆಗ ಒಕ್ಕನೂಲು ಓಮಯ್ಯ ಎಂದಿತ್ತೆ ಅಂಚ ಬಾರಿ ಜವನಿಯರ್ ಮಾತ್ರ ಬಾರಿ ಭಾರಿ ಒಂಜಿ ಗುಣತ್ತ ಜವನಿಯರು ಎಂಚಿನೇ ಆವಡು ಜವನಿಯರು ಎಂಚ ಉಲ್ಲೇರು ಪನ್ಪುನ ಪ್ರಶ್ನೆ ಅಷ್ಟು ಕಲ್ಪ ನಾವು ನಮ್ಮ ಧರ್ಮ ಗಾಯ ಬಂದ ಕಟ್ಟಾದನಾರು ನಮಕ್ ಸಂಬಳ ಕೊರ್ಪುನಾರು ಆರ್ನ ಮನಸ್ಸಿಗೆ ಸಮಾಧಾನ ಅವರ್ಚ ಅಂಚ ಇನಿಪುರ ಜವನಿಯರೇನು ಬರ್ರ ಬಂತೆ ಓಲ್ಲ ತೋಜ್ಜ ಸೂರಬೀರರು ನಮ ಸೂರಬೀರರು ತಂಕ ಪಿಚ್ಚೆ ಕಲ್ಪುನಲ್ಚಿ ನಾಡ ಬೀರರು ಸೂರಬೀರರು ನಮ ಸೂರಬೀರರು ತಂಕ ಪಿಚ್ಚೆ ಕಲ್ಪುನಲ್ಚಿ ನಾಡ ಸೂರರು ತಂಕ ಪಿಚ್ಚೆ ಕಲ್ಪುನಲ್ಚಿ ನಾಡ ಸೂರರು பேரு பஜிலு பண்ணங்காயி திந்து புளையிரு பேரு பஜிலு பண்ணங்காயு பேரு பஜிலு பண்ணங்காயி திந்து புளையிரு ஆ பேரு பஜிலு பண்ணங்காயி திந்து புளையிரு ஊரு கொஞ்சி சொத்துலாப்பி அங்க சூரரு ஊரு கொஞ்சி சொத்துலாப்பி அங்க சூரரு பேரு பஜிலு பண்ணங்காயி திந்து புளையிரு ஊரு கொஞ்சி சொத்துலாப்பி அங்க சூரரு சுரபீரரு நம சுரபீரரு தங்கோ பிச்சை கல்புனல் நாட சூரரு சுரபீரரு நம சுரபீரரு தங்கோ பிச்சை கல்புனல் நாட சூரரு நம சுரபீரரு நம்ம நாட சூரரு ಕುಲೆ ಕುಲೆ ನಿನ್ನ ಅಮ್ಮೆ ಗುರುಕುಲೆ ಗುರುಕುಲೆ ಕೈ ಮುಗಿತೋಣ ಗುರುಕುಲೆ ನಾನೇ ಒಂದನೇ ಮಾತು ಈ ಐನು ಒಂಜೇ ಸರ್ತಿ ಪಂಡ ಯಾವ ಮಾರೆ ಈ ಗಡಿ ಗಡಿ ಪಣ್ಣಗೆ ಎಂಕೆ ಅನುಮಾನ ಆಪುಣು ಯಾನೊಲ್ಲ ಕುಲೆತ್ತಲೆ ಕಮ್ಮಿ ತೋಜೋಣ ಮಾರೆ ಗುರ್ಜಿ ಏತೆತ್ತ ಏತೆತ್ತ ಎಂಚಿನ ಈ ಪಣ್ಣವು ಓ ಓ ಗುರ್ಜಿ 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 ಅತ್ತು ಅವ ಈತು ವರ್ಷ ಪನೇರ ಗೊತ್ತು ಜಾಗ ಹಾ ಗುರ್ಜಿ ಯಾವ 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 ಗುರುಕುಳೆ ಯಾವ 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 ಪುಣ್ಯ ಯಾವ ಆಯನ ಸರಿ ಮಲ್ಪರೆ ಈ ಬೃಹಸ್ಪತಿನ ಮಗ್ಗೆ ಅತ್ತ ಮಗ್ಗೆ ಅತ್ತ ಬೃಹಸ್ಪತಿ ಪಾತೆರಗ ಬನ್ಯ ಇದಕ್ಕೆ ನಿಗಂಟಿಚ್ಚಿ ಅದು ಗೊತ್ತಿಜ್ಜಿ ಎಂಕು ಗೊತ್ತುಂಡು ಅರೆ ಸಾರ ಗೊತ್ತುಂಡು ಎಂಕು ಗೊತ್ತಿತ್ತು ನಾನು ಪುರ ನಿಕಲ್ಡ ಪನ್ನೊಂದು ಆರು ಆರು ಗೊತ್ತಿತ್ತು ಪುರ ಪನ್ನಿರ ಬಂಡ ಖಾತೆ ಕೈಲ ಸಾವು ಅತ್ತ ಗುರುಕುಳೆ ನಾನೇ ಎಂಗ್ಲವ್ಳು ಗೊಬ್ಬನ ಇತ್ತ ಓಲು ಅಲ್ಪ ತೋಟೋಡು ಗೊಬ್ಬುನು ಗೊಬ್ಬುನ ನಿನ್ನ ಗೊಬ್ಬುನ ಪ್ರಯಾಣ ಮಾರ ಗುರುಕುಲೆ ವಿಷಯ ಎಂಚಿನ ಹೋಗ್ತೀನಿ ಸರಿ ಆಪನ ಪ್ರಾಯಗ ಮದಿಮೆ ಆತುನ್ನ ನಿನ್ನತ್ತು ಮಲ್ಲ ಮಜೆ ಆತು ಮಾರ ನಾನು ಗೊಬ್ಬುದಿತ್ತು ಈ ಗೊಬ್ಬು ಅವೇ ಈ ಗೊಬ್ಬುದೆ ಬಾಕಿ ಆತ ಅಷ್ಟು ಗುರುಕುಲೆ ಎಂಕ್ಲಿ ದಿನೋಲ ಬಣ್ಣಂಗಾಯಿ ಬಜ್ಜಿಲು ಪುರ ತಿನ್ನಿರಜ್ಜ ಅಂದು ಐಗೆ ಬಣ್ಣಂಗಾಯಿ ತೊಂದ್ರೆ ತೋಟ ಹೋಯ ತೋಟ ಹೋಗೋಣ ಅಲ್ಪ ಮಂಗೇರು ಈಗ ನಮ್ಮ ಮಂಗೇರ್ ಬರ್ತದೆ ಸುರುಕೆ ಬಣ್ಣಂಗಾಯಿ ದೆತ್ತಬಾರ್ದ ಅಂಚ ಬೊಕದ ದಾಲ್ಪುಣು ಐನಿ ಪೆಜ್ಜಿದ ಬಾಡಿಯ ಪುರ್ಸೋತಿತ್ರತ ಗೊಬ್ಬಿರ ಸುರು ಮಲ್ತ ಬಬರೆ ಅತೊತ್ಲೇರು ಸುಯಿಯ ಬಂದಲೆತ್ತಾರೆ ಸುಯಿಯ ಅಂದಲೆತ್ತಾರೆ ಸುಯಿಯ ಅಂದಲೆಪ್ಪುಣ ಸಿ ಆರೆ ಲೆಪ್ಪುಣಂಚ ಸುಯಿಯ ಎಚ್ಚ ಸುಯಿಯ ಒಕಂಚ ಆರು ನಮ್ಮ ಏರು ನಮ್ಮ ಸೀಸೇರು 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 ಅತ್ಯ ಶಿಷ್ಯರು ಶಿಷ್ಯರು ದಾನೆ ಮಗ ಜೀವನಡು ಗೊಬ್ಬೊಂದೇ ಇಪ್ಪುಣ ಗೊಬ್ಬುನೆತ್ತು ಗುರುಕುಲ ದಾನೆ ದುಂಬ ಪೋಪುಣ ಮಿನಿ ಆತಾನೆ ಇಜ್ಜ ನಿಕಲ ಆ ತಿಂದಿನ ಬಣ್ಣಂಗಾಯ ಮತ ಕರವಚ್ಚ ಐಕ ಗೊಬ್ಬಿನ ಚೂರು ಬೊಕ ಎಂಕುಲು ಒಂದು ತ ಗೋದೆ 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 ಒಂಜಿ ಚೂರು ಮಾಸ ತುಕ ತೀರ್ದಮ್ಮ ತೀರ್ದರು ಅವೆ ಆ ಒಂಜಿ ಜೀವನ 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 ಪೆರನ ಉಂದಾಂಡ ಜೀವ ಸುಲ ಕಾಕಾಜಿ ಬಜಿಲ್ ಬಣ್ಣಂಗಾಯ ತಿಂದಿನ ಜೀವ ಗುರುಕುಲೆ ಇರ್ಲ ತಿನ್ನೋಡು ಎಲ್ಲ ಕಣೆ ಅವಡು ನಿನ್ನ ಲೆಕ್ಕ ಅಂಜ ನಾವ ಆದಿತ್ತೆ ಹೊರ ಹೊರ ಆದಿತ್ತೆ ಇಂಚ ಬಜಿಲ್ ಬಣ್ಣಂಗಾಯಿ ಬರ ಬೇರೆ ಉಂಡು ಒಂದು ಒಂದು ತಿಂತಾರ ಗುರುಕುಲ ಈರು ತಿಂತಾರ ಯಾನ್ ತಿನ್ನನ ನೀಯೇ ಅಂಚ ಸರ್ರ ಮೂಲ ಗುರಿಯರು ಈಯ ಯಾನ ಏನಡ ಪೆದಂಪಾತರ ಮಲ್ ಮರ್ಲೇರ್ಲೆಕ ಒಂದೇ ಪೆಟ್ಟು ದಿವೆ ಗೊತ್ತುಂದ ಈರು ಇಪ್ಪುನಗ ಯಾನ ಮರ್ಲೇರ್ಲೆಕ ಪಾತೆರುವೆನ ಮೀಸತೋಳ ಕಟಪ್ಪಾಡಿ ಕಟ್ಟಪ್ಪಿ ಓಡಿಗಾಪುಣ ಮರ್ಲೇರಂತಿಲೆಕ ಪೋಡಿಗಾಪುಣಂದು ಯಾವ ಅಂದ್ರಲ್ಲ ಪನ್ಪಿಲ್ಲ ಏನು ಆರನೇ ದುಡ್ಡು ಓವಿಯಾ ಅತ್ತೆ ಆಯ್ ಮರ್ಲೆ ಹೇಳ್ಬಿನಿ ಓ ಎಂಜು ಬೆಟ್ಟು ಬಿಡುವೆ ಗೊತ್ತುಂಡ ಉರ್ಕುಲೆ ಕುಲ್ಲೆ ಉರ್ಕುಲೆ ಕುಲ್ಲೆ ಏನಾನ ಈ ಕುಲ್ಲ ಅವನ ಅಂಚತ್ತು ಈರು ಕುಲ್ಲೋಡು ಈರು ಲಕ್ಕದುಂತೇರೆ ಇಬೋ ಈರೆಗ್ ಉಂತುನ ಬಂಗಾವು ಅನ್ನ ಮಗ ಓ ಬಂಗಾವು ಅತ್ತೆ ಎಂಕ್ಲೆ ಕಲ್ಪಾಯರ ಬಂಗಾವು ತಾನೇ ಜೀವನಡು ಉಂದುವೇನಾ ನಿಕಲ ತಿನ್ಪುಣ ಉನ್ಪುಣ ಜೊಪ್ಪುಣ ಲಕ್ಕುಣ ಗೊಬ್ಬುಣ ಈತನ ಜೀವನ ಪರ್ದೆ ವೈದೆ ಇತ್ತೆ ಖಾಲಿ ತಿನ್ಪುಣ ಜಪ್ಪುಣ ಉನ್ಪುಣ ಅಂತ ಪರ್ಪುಣ ಲಡ್ಡು ಅದು ಪರ್ಪನ್ ಗೊತ್ತು ಎಂಕ್ಲೆಗಲ ಏ ರೀತಿ peer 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 ಪಂಡ ಈರ್ ಪರ್ಪುಣ ಉಂತಾದಾರತ್ತ ಇತ್ತೆ ಆಯ್ ಶುರು ಮಲ್ದಿ ಹೋಯ್ನಿ peer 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 ಯಾನ್ ಪೇರ್ ಉಂತಾದಂದು ಏರ್ ಉಂತಾದ ಏರ್ ಪನ್ನೆ ಆಯ್ ಬನ್ನಿ ಆಯ್ ಬನ್ನಿ ಆಯ್ ಬಂತ ಆಯ್ ಬನ್ನಿ ಆಯ್ ಬಂತ ಆಕರಜಿ ಆರು ಈ ನಿಕ್ ಗೊತ್ತಾದ್ಲೆಕ್ಕ ಬರ್ಪೇರ ಓದಲಿಗೆ ಅಂದ ಎಂತ ಮಾರ್ಲೇರ್ಲೆಕ್ಕ ಮಾತಾಡ್ತೀವಿ ಆಕರ್ಲೆ ಬೇಜಾರು ಆಪಣ ಮಾರ ಗುರುಕುಲೆ ಊರವ್ರದವ್ರೇನೆ ಬರ್ರೆ ಒಳ್ಳೆ ಕಾರಣ ಮನೋಲ್ಯಾ ಈರು ಇಡೀಗ ಎಂಕ್ಲೆ ಇಂತ ಉಳಾಯಿಲೆತ್ತಾರತ್ತ ಉಳಾಯಿಲೆಪ್ಪಾರ ನಿಕಲು ಒಂದು ಕುಟುಂಬದ ದೈವಲತ ಎಂಕ್ಲು ಪಿದಾಯ್ತತ್ತ ಗುರುಕುಲೆ ಇಡೀಗ ಉಳಾಯಿಲೆತ್ತಾರತ್ತ ಐಕ ಬತ್ತೀನಿ ಇರ್ನ ಕಾರ್ಯ ಬನ್ನಿ ಕಾರ್ಯ ಮಲ್ಪ ಎನ್ನ ಕಾರ್ಯ ಇನ್ನತ್ತು ಮಗ ಪದಿಮೂಜೆಕ್ ಓಲು ಗುರುಕುಲೆ ಓಲು ಇಲ್ಲಲೇನ ನಿಕ್ಕ ಓವು ಮುಟ್ಟಾಪುಂಡು ಉಬಾರ ಗೋಕರ್ಣ ದೂರ ಆಪುಂಡೋಡ ಕಾರ್ಯ ನಿನ್ನ ಅಮ್ಮೇರೆ ನೊಂಜಿ ಮುಕ್ಕು ತಿಂತ ಇತ್ತನಕ್ಲೇನ್ ಪುರ ಓಲು ಒಂದು ಗುರುಕುಲೆ ಪೇನ್ ತೋಡ ಪೇನ್ ಕುಜಲ್ ಮಂಗಾಪುಡಿ ರೇ ಏನ ಅವು ಪೆಟ್ಟದಕ್ಲ ಮಂಡ್ಯಪುರ ಅಂಚೇನೆ ಅಂದ ಆಯ್ ನಂಜಿ ಫಣ್ ಪುನೀರೇನು ಈರ್ ಮಸನ ಕಾಪುನ ಈಗ ಈರ್ನ ಕುಜಲ್ ದೂದ್ ಬನ್ ಏರಿಯಾ ಮಸನ ಕಾಪುನ ಈ ಕೋಡೆ ಬನ್ನಿ ಅರೆಂತು ಮಸನ ಕಾಪುನ ಬೊಕ್ಕ ಎಂಜಿನ ಒಂದು ಸತ್ಯಹರಿಶ್ಚಂದ್ರದ ವೀರಬಾವು ಅಂದೆ ಈರು ಮಲ್ಪಾರ ಈರು ಇಲ್ಲ ಮಲ್ಪಾರ ಅಂಬೆಗಾಯ್ತು ದೀಪ ಮಗ್ಗ ಎದುರು ಪೆಟ್ಟಾದನ ಮಂಡ್ಯಮನಿ ಪೆಟ್ಟಾದನೆ ಏರಿ ಅದು ಕುಜಲ್ ದೆಪ್ಪಾಯರ ಉಂಟ ದೆಪ್ಪಾರತ್ತು ದಾನೆ ಎಂದಾಯ ಕುಜಲ್ ಬುಡ್ತುನು ನಿಕ್ಕಲೊಂಜಿ ಮಲ್ಲ ಪೆಟ್ಟದಕ್ಲು ಆವಡು ಮಗ ಅದೇ ಮುಟ್ಟ ಕುಜಲ್ ದೆಪ್ಪಾವಾಯ ಪನ್ಪುಣಂಚಿ ತೊಂಜಿ ಸಪತ ಯಾನು ಕಲ್ಪವನ ಬಣ್ಣ ಅಂಚ ಜೋಕುಲು ತಯಾರಾವಡು ತಯಾರಾವಡು ಇಂಚೆನೆ ಅಂಡ ಸಯ್ಯರ ಆಪಯಿ ತಯಾರಾವಡು ತಯಾರಾವಡು ಹಾ ಒಂದು ಪೆಟ್ಟುಪುರ ಕಲ್ದಾರತ ಪೆಟ್ಟುಕಲ್ದ ನಿಕ್ಕ ಆಲೀದ ಪಂಡ ಗೊತ್ತುಂಡ ಆಲಿ ಗೊತ್ತುಂಡು ಏರು ಇಸ್ಮಾಯಿಲ್ ಆಲೀದ ಪಂಡ ಪುರ ಕುಸ್ತಿದ ಪೆಟ್ಟಲ ಮಾರ ಆಲೀಡ ಪ್ರತ್ಯಾಲೀಡ ಅಂಚಪುರ ಬರ್ಪುಂಡು ಪ್ರತ್ಯಾಲೀಡನ ಆಲೀಡನ ಆಲೀಡ ಹಾಲುಡ ಪ್ರತಿ ಹಾಲುಡ ಗೊತ್ತಿ ಓ ಹಾಲುಡಲ್ಲ ಗೊತ್ತಿದೆ ಆಲೀಡ ಪೆಟ್ಟದ ಪುದಾರ್ಲು ತುಕ ಮಲ್ಪು ಆಲೀಡ ಮಲ್ಪು ಆಲೀಡ ಆಲೀಡ ಆಲಿ ಎಂಚ ಮಲ್ಪುನು ಇರೇ ಗೊತ್ತಿಲ್ಲ ಇರೇ ಗೊತ್ತುನಾ ಈ ಮಲ್ತು ತೋಜಾವು ಅದು ಇರೇ ಗೊತ್ತುನಾ ಈತ ಸಮಯ ಮೂಲು ಕಲ್ತನೆ ಅಂಚೆ ಗುರುಕುಲೆ ಎಂಕ್ಲಿತ್ತ ಕಲ್ಪನೆ ಅತ್ತೆ ಈರ್ ಮಲ್ತರೆ ಮಲ್ತ್ ತೋಜಾಡು. ಅವು ಈರ್ನ ಸರ್ರ ಪುರಂಡತ್ತೆ ಈರ್ ಇಂಚಿನ ಮಲ್ತಲ್ಲ ಒಂಜಿ ಪೊರ್ಲು ಒಂಜಿ ಕೊಂಡಾಡವಿ ಒಂಜಿ ಬೀತಿ ಕೊಂಡಾಡವಿ ಕೈ ಕೊಂಡಾಡ ಅಂಗಿದಾನೆ ವರ್ಷ ಖರ್ಚು ಕಮ್ಮಿ ಇರಗ್ ಓ ಮರ್ಲ ಇರಗ್ ಅರೆ ಅಂಗಿ ಬಾಡು ಜಾರ್ ಅಂಗಿ ಬಾಡು ನೆಂಚ ಅರೆಗ ಅಪ್ಪನ ಅಂಗಿ ಉಂಡವಳು ಓ ಅಂಚನ ನನ್ನ ಲಲಿತಾ ಕಲಾಟ್ ಬೇತನೆ ಫನೋಡು ಓಲ್ ಫನೋಡು ಲಲಿತಾ ಕಲಾಟ್ ಯಾದಕ್ಕೆ ಅರೆ ಪೊಲ್ಲೇರೆ ಲಲಿತಾ ಕಲಾಟ್ ಎಂಜಿನುಂಡು ಅತಿ ಈರೆಗಂದೆ ನಮ್ಮ ಎನ್ನ ಅಂಗಿ ಲಲಿತಾ ಕಡ ಫನೋಡ ಮೂಲು ಗುರುಮ ತಟ್ಟು ಎಂಕ ಅಂಗಿ ಪಾಡ್ಯಾರ ಲಲಿತಾ ಕಲ ತಕ್ಕಲ್ಡ ಎನ್ನ ಮಾರ್ನೆ ಮಾರ್ನೆ ಬಕ್ಕಂಚಿನ ಆಕ್ಯಾರೆಜ್ಜಿ ಕೆರ್ವೆ ಮಗ ನಿನ್ನ ಅಮ್ಮೆಲ ಕೇಂದ್ರ ಬರೈ ಆಜನೆಂತ ಪೋತುಂಡು ಎಂಜಿನೆ ಓ ಬಂಜಿ ಮುಟ್ಟುನ ದಾನೆ ಅಪ್ಪಡು ದಾನೆ ಅಪ್ಪಡು ಬಲ ಎದುರು ಬಲ ನೆಟ್ಟ ಬರೋಡಿ ಆಕಿನವು ಬರೋಡು ಆಕಿನವು ಗೊತ್ತಾವಡು ಈ ನಾಜುಂಡು ಆಕೋಚಿ ಆಕೋಚಿ ಆಕರೆ ಬಲ್ಲಿ ಅಂತೀರಿ ಓ ಗುರುಕುಲೆ ಈರೇನ್ ಇಂಚ ತುಣ್ಣ ಕೊಂಚ ವ್ಯತ್ಯಾಸ ತೋಜುಲೆ ಈರೇನ್ ತಿರ್ಗು ತುಣ್ಣ ಒಂಜೇಲೆ ಕೊಲ್ಲರಿ ಅಂದ ಐನಿ ಈ ಪನ್ಪುಂಡ ಅಂಚದ ಗುರುಕುಲೆ ಸರ್ರೋ ನಂಚ ಮಲ್ತುದಿ ತರತ್ತ ದಾಯಪಣ್ಣ ಅಂಚ ನರಮ್ಮನೆಯ ಜೀವನವನ್ನ ಅಂಚ ಮಗ ತಿಂದದ ಅಲ್ಪ ಅಲ್ಪ ಚರ್ಬಿ ಲಕ್ಕವನತ್ತು ಜೀವ ಒಂಜೇ ಲೆಕ್ಕ ಬೋಡು ಪೊಕ್ಕಡೆ ತುಂಬೆ ಕಾಂಡ ಲಕ್ಕದ ದೆರ್ಪೆ ದೆರ್ಪೆ ಕಲ್ಲ ಇಚ್ಚೆ ದೆರ್ಪು ನೀರು ನೀರು ಇಂಚಿನ ದೆರ್ಪುನು ದಿನ್ನೋದೇನು ದೆರ್ಪೆ ದೆರ್ಪೆ ಅಮ್ಮ ಬೊಕ್ಕ ಪೂರ ಅರ್ಧದ ಪಾತ್ರ ದೆಕ್ಕದು ಪೂರ ಪಾತ್ರ ದಕ್ಕುನ ಪಾತ್ರ ದಕ್ಕುನ ತೂತಾನಾಯಿ ಪಾತ್ರ ದಕ್ಕುನ ತೂತಾನ ಪಾತ್ರ ದಕ್ಕುನ ತೂತಾನ ಎಂಜ ಪಾತ್ರ ದಕ್ಕುನ ತೂತಾನ ಯಾನು ವರ ಅಪೂರ್ಪಗರ ಕುಂಟಾರ್ದ ದಿಪ್ಪೆ ಪಾತ್ರ ದಕ್ಕುನ ತೂತಾನ ತೂತಾನೆ ತೂತ ಪಕ್ಕಡೆ ಪಕ್ಕಡೆ ಬಂಡ ಜಾಗ್ರತೆ ದಾನಂದಿನಿ ಯಾರೇನು ಆತ ಯಾರು ಗುಂಡಾಣ ಯಾರು ಅರ್ ಗುರುಕುಲತ ಅರ್ಧೇರ ಬಂತ ಫನೋಡ ಈ ಬಂದ್ಬಿಡಿ ಕುಲೆ ತುಗ ಏಲ್ ಬಗಳು ಹಿಮಲ್ ಬಗಳು ಕುಲ ಕುಲ್ ಕುಲ್ luck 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 ಕುಲ್ ಕುಲ್ ಹೊರನೆ ಲಕ್ಕರೆಜ್ಜಿ ಕುಲ ಅವನ ಹಂತ ಹಂತೋಡು ಲಕ್ಕೊಡು luck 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 ಯಾನು ಪಂದ್ರೆ ಉಳ್ಳೆ ತಮ್ಮಳು ಮುಳು ಯಾನುಳ್ಳೆ luck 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 ಬುಕ ಒಣಸ್ಕೊಂತಾನೆ ಹೆಚ್ಚಾನೆ ಗುರುಕುಲೆ ಅಂದಿತ್ತೇನೆ ತಾ ನಮ್ಮ ದೆತ್ತ ಅಂದಿತ್ತೇನೆ ಅಂಚ ಇನ್ನು ಮುಗಿತ್ತು ಬರ್ತೇನೆ ಹೋಯ್ತಾ ಓ ಅಂಚೇನ ಹೇಳ್ತು ಇರ್ನ ಮೊರಂಪು పోతున్నది ఎన్న బచ్చాది ತುಕ ನಿಖಲ್ ನಿಖಲ್ ಒಂಜಿ ಕಾದೋಲ್ನೆ ತುಕ ಎಂಕ ಒಂಜಿ ಅವು ಒಂಜಿ ತೂವೊಡು ಉಂಡು ತುಕ ಆಯ್ ಸೋಪನೆ ಎನ್ನಡ ಆಪುಜಾಗ್ ಒವ್ವೇ ಒಂಜಿ ಕಾರು ಒಂಜಿ ಬಾಲ್ಲ ಕಟ್ಲಿ ದೈ ಕಾದ್ಯರ ಕಟ್ಟೋಡ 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 ಕುಸ್ತಿ ಮಲ್ಪುಲೇಂದು ಆಂಡ ಒಂಜಿ ಮರ್ಮ ಜಾಗೆಗ್ ದಾಲ ಮಲ್ತೊಂಡ್ರ ಹಾಕೊಂಡ್ರ ಪೂರ ಬಜ್ಜಿ ಗೊತ್ತಾಡತ್ತ ಮರ್ಮ ಜಾಗೆ ಬಂದ ಓವು ಒಂಜಿ ಅಲ್ಲೇ ಹಾ ಬೊಕ್ಕ ಕೆನ್ನಿ ಇಡಬರ ಆಕರೆಜ್ಜಿ ಗೊತ್ತಾಡತ್ತ ಒರೇ ಕೊರಿ ಜಾಗೃತ ಇತ್ತೆ ಈರ್ನ ಓಡೆಗೆ ಹಾಕೊಳ್ಳಿ ಓಡೆಗೆ ಹಾಕುಬಾ ಓಡೆಗೆ ಹಾಕುಬಾ ಓಡೆಗೆ ಹಾಕುಬಾ ಅಂತತ್ತಿತೆ ಈರ್ನ ಮುಂದು ತೋಜಾರತ್ತ ಬುಂಡ ಓಡೆಗೆ ಹಾಕೊಳ್ಳಿ ಈ ಓಡೆಗೆ ಹಾಕುವ ಹಾಕುವ ಏನ್ ಜಿತ್ತಿಪ್ಪ ಆಯ್ತಾ ರಟ್ಟನ್ನು ಕಣಕ್ಕೊಣತ್ ಮಂಡಿಗೆ ಹಾಕ್ಲಿ ಮುಗ್ಗಿನತ್ತ ಈ ಪನ್ಲೆಗೆ ಏನದ ಮರ್ಲೇರ್ಲೆಕ್ಕ ಮೀಸತುಲೆ ಕಟ್ಟಪ್ಪೆ ಗೊತ್ತಾಗತ್ತ ಏರಾಗ ಕಟ್ಟಾಪಿ ಇರಗ ಅವಿನೀರ್ ಕೊಡ್ತೀನಿ ದುಂಬು ಅದೇ ಸೂರಬೀರಿರು ನಮ ಸೂರಬೀರಿರೋ ತಂಕ ಬಿಚ್ಚಿ ಕಲ್ಪುನಲ್ಜಿ ನಾಡ ಬೀರಿರು ಸೂರಬೀರಿರು ಸೂರಬೀರಿರು ಪತ್ತಿ ಏರವರು ಬಲ ಬಲ್ಲ ಮಗ್ಗ ಬಲ ಬಲ ಏರಿ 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 ಏರ್ಲ ಬರ ಏರ್ಲ ಬರಲಿ ಇವಲ ಬಲ ಬಲ ಅಜ್ಜರು ಅಜ್ಜರು ಹಾ ಅಡ ಬರಲಿ ಅಡ ಬರಿ ಅಡ ಬರಲಿ ಅಜ್ಜರ ಅಜ್ಜರ ಅಜ್ಜರ್ಲ ಉಡ್ಡರ ಬರ್ತೀನ ಅಜ್ಜರು ಅಜ್ಜರ್ ಅಜ್ಜರಿ ಪರಿಯರ ಪರಿಯರ ಐದು ಬಣ್ಣ ಪರ್ದು ಐದು ಕುಟ್ಟಪ್ಪ ಕುಟ್ಟಪ್ಪೆ ಕಟ್ಟಪ್ಪೆ ಕಟ್ಟಪ್ಪೆ ಏಪಡ್ದು ಕೈ ಇಡೆ ಬಣ್ಣಗ ಕುಟ್ಟಪ್ಪೆ ಐತೆ ಪುಗ ಪುದಾರ್ ಭಾಗತ್ತನೆ ಹಾ ನಾಲ್ ಜೋಕುಳು ಕಲ್ಪಾಯಿ ಬೆಟ್ಟಿಗೆ ಕಟ್ಟಪ್ಪೆ ಕುಟ್ಟಪ್ಪೆ ಬೋದು ಕಟ್ಟಪ್ಪೆ ಅತಿ ಮದಿಮೆ ಬುಕ್ಕ ನನ್ನ ಪುಟ್ಟಪ್ಪೆ ಅವ ಓ ಬುಕ್ಕ ಮರಲಿದ ಮದಿಮೆ ಅಪ್ಪನೆ ಅನ್ನಮ್ಮೆ ಈ ಜೋಕುಲೇನು ಬಾರಿ ತಯಾರು ನಿಕ್ಕಿ ಏರಡ ಎಂತ ಪಾತ್ರ ಗೊತ್ತುಂಡೆ ಏರು ಗೊತ್ತುಂಡವು ಹಾ ಆರ್ನ ಅಮ್ಮೇರಿ ಈಶ್ವರ ಶೆಟ್ಟಿಗಾರು ಗೊತ್ತುಂಡ ಎನ್ನ ಅಮ್ಮೇರ್ನ ಪುದಾರ್ ಕೇಂಡೇನಾ ಏ ಕೇಂಡೇನಾ ಧರ್ಮ ರತ್ನಾಕರ್ ಬೊಕ ಆರ್ಲ ದಾನ ಧರ್ಮ ಬೊಕ ಈರ್ಲ ದಾನ ಧರ್ಮ ಪ್ರತಿ ಬಟ್ಟಲ್ ಇಟ್ಲ ಬರೇದ್ ಬಾಡ್ಪದೆ ಮುಳು ಜೋಕ್ಲೆಗ್ ನುಪ್ಪು ಕೊರ್ಪುನೆ ಎನ್ನ ಅಮ್ಮೇರ್ನ ಪುದಾರ್ ಬಾರ ಗೊತ್ತಾವಡು ಎಂತ ಬೊಕ ತಿರುಗುನೇಟ್ ತುಳ ಒಂಜೊಂಜಿ ರೆಂಕೆ ತುಳ ನೆಟ್ಲಂಡು ನೆಟ್ಲ ಅವ ಅರಿಟ್ಲ ಬರೆತ್ತೋಡು ಐಟ್ಲಂಡು ನೆಟ್ಲ ಉಂಡ ಐಡ್ದ ಆಪೆಗೆ ಸಾಲೆ ತೂರ್ಲುಂಡು ಐಟ್ಲ ಬರೆತ್ತಿನ ಅರಿಟ್ಲ ಬರೆತ್ತೋಲೆ ಎಂಚಿನಂದಿ ಈರ್ನ ಅರೆಟ್ಟು ಅರಿಟ್ಟು ಬರಂಡ ಈ ಮಣ್ಣು ತಿನ್ಪಾನ ಅತ್ತು ಬೇಯ್ಪಾನಗ ಮಲ್ಲ ಆಪುಣ ಮಲ್ಲ ಬೇಯ್ಪಾನಗ ಏತ್ ಮಲ್ಲ ಆಪುನಮ್ಮ ಏತ್ ಮಲ್ಲ ಆಪುನು ಅತ್ತು ಬೇಯ್ಪಾನಗ ಏತ್ ಮಲ್ಲ ಆಪುನು ಬಗಲು ಏತ್ ಮಲ್ಲ ಆಪುನು ಪಾನಿ ಪಾನಿ ಏತ್ ಮಲ್ಲ ಆಪುನು ನುಪ್ಪದಾತ್ ಮಲ್ಲ ಅತ್ತ ಗುರುಕುಳೆ ಪುಗೆಟ್ಟು ಐಟ್ಲ ಬರೆತ್ತೋಲಿ ಹೋಯ್ತು ಗಾಲಿ ಬಾಡ್ ನೀಟ್ ಜೌದು ನೀಟ್ ಅವಳ ಗಾಲಿ ಬಾಡ್ನ ಮಲ್ಲ ಆಪುನ ಮಲ್ಲ ಆಪುನ ಆಯ್ಗೊಂಜಿ ತಿಕ್కుంಡು ನಡುಟು ಕಡೆ ಮಾತಾಡ್ಲ ಪಾತೇರ್ಲ ಬರ್ಪಿಯಾರು ಡಾಂಡ ನಿನ್ನ ಬಂಜಿಡ್ಲ ಬರಿಪ ಬ್ಯಾನಿ ತೋ ಕಮುಲ್ ಪತಿಗಾಲೆ ಇಡ್ಲಿ ಇಂಚ ಎಂಜಿನಂದು ಆ ತಿಗಾಲಡು ಬರಂಡು ಓದ್ಯಾರ ಅಪ್ಪುಜಿ ಆರು ಅಂಚಿಂಚು ವಾಡ ಒಂದು ಒಪ್ಪುದು ಓದ್ಯಾರ ಉಂತಾದ ಓದು ನಾಂಡ ಆಡು ಜಾತ್ ನಿಕ್ಕ ಓದೋಡುಂದೆ ಉಂಡತ್ತ ಏನಾನು ಬೊಲ್ದು ಗುಂಟು ಬಾರ್ದು ಜೆಪ್ಪಡ ಬೇರು ಓದು ಹುಸಿಯಾನೆ ಅಂಕ ನಿಂಗ ನಿಂಡ ಒಲ್ಪ ಈ ಎಂಚಿನ ಕಲ್ಪಬಣದ ಅನ್ನೋದು ಇಂಕ್ ಬಾರಿ ಮಂಡೆ ಈರ್ನ ನುಪ್ಪು ತಿಂದಿ ಬೊಕ್ಕ ಅವು ಒಂದೇ ಕಲ್ಪ ಖಾಲಿ ಉರ್ಡುನ ತೂನಗನೆ ಇಂಕ್ ಗೊತ್ತಾಂಡ್ ಅತ್ತ ಜೋಕಲ್ನ ದಾಲಜ್ಜಿ ಇಂದು ಜೋಕಲ್ನಲ ದಾಲಜ್ಜಿ ಗುರುನಲ ದಾಲಜ್ಜಿ ಈರ್ ಕೊರ್ನ ನುಪ್ಪುಡು ಆತುಂಡು ಅವು ಅವು ಏರ್ ಕೊರ್ನೆ ಎನ್ನ ಅಮ್ಮೇರ್ ಕೊರ್ನ ಅವು ಅಪ್ಪಣ್ಣೆಂಕ್ಲು ಈ ತೊರನ್ನ ನಾನು ತಿಂದಿನಿ ಎನ್ನ ಅಮ್ಮೆ ಈಶ್ವರನ್ನ ನುಪ್ಪು ಎನ್ನ ಎನ್ನ ಅಮ್ಮೇರ್ನ ಪುದಾರ್ ಪಂಡದು ಒಂಜಿ ಬಾರಿ ಅತ್ತ ಯಾನ್ ಮರ್ದು ಕೊರ್ಪೆದೆ ಇಂಚಿ ಪೊಂತಾಯಿನೆ ಅಮ್ಮೇರ್ನ ಪುದಾರ್ ಪಂಡದು ಇಂಚ ಒಂಜಿ ತಪ್ಪು ಇಂಚ ಒಯ್ತದು ಕೊರ್ನ ಮರ್ದವು ಅಂದ ಎಲ್ಲೆ ಜೋಕ್ಲೆಗ್ ಅರ್ಗಂಟು ಪೂಜೆ ಅರ್ಗಂಟು ಅಪ್ಪಗ ಎನ್ನ ಅಮ್ಮೇರ್ನ ಪುದಾರ್ ಪಂಡದು ಬೆಂದ್ರೆ ಕೆಲೆಡ್ದು ಒಂಜಿ ಬೊಣ್ಣೆಂಚ ಭಸ್ಮ ಬಾಡ್ನ ಪೋಂಡೆ ಅಪ್ಪಣ್ಣ ಈರ್ನ ಈರ್ನ ಅಮ್ಮೇರ ಆತಲ ಅರ್ಗಂಟದಾರ ಅರ್ಗಂಟ ಆತ್ ಮಾರ ಎನ್ನ ಅಮ್ಮೇರ ಆತು ಧರ್ಮಿಷ್ಠೆ ಅಜ್ಜೆರೆ ಮುರನಿಂಜಿ ಪೋಂಡಿಗೆ ಅಜ್ಜೇರಿ ಏರ್ ಮಾರ ಅಜ್ಜೇರ ಅವರ ಅಮ್ಮೇರ ಅವ್ರ ಮಾರೆ ಒಂದು ಪ್ರಾಯದ ಬೋಲ್ದಾತ ಅತ್ತವು ಪ್ರಾಯದತ್ತವು ಅವು ಬಾಲನರೆ ಬೊಕ ಕೊಡಿಯೋಯ್ಪು ಅಂಚ ಮೀಸ ಬೋಲ್ದಾತ ಅಜ್ಜೇರೆ ಈರ್ನ ಅಮ್ಮೇರ್ನ ಪುದಾರ್ ಬಂತು ಒಂಜಿ ತಪ್ಪುನು ಪುಂಟುದು ಐಕ್ ಪಾಂಡ ಕಪ್ಪ ಅಂದ ಓಡಿ ಮುಟ್ಟದ ಪೆದಂಬು ಮಾರೆ ಆ ಜೀವನ ಓಡಾಪುಂಡ ಬುಡು ಆಯ್ನ ಪೋ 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 ನಡ ಪುಡರಿ ಒಡೆ ಒಯ್ ಇಪ್ಪರ್ ಮಾರೆ ಒಂಜಾನ್ ಲಾಯ ಒಡಿ ಒಯ್ ಆಯ್ಲ ಪೋತೆತ್ತ ನಾನು ಬುಡುಪುಲೆ ಕಜಿ ಕುಲ್ಲೋ ಆಯ್ ಒಂಚು ಒಯ್ನಿ ಸರಿ ಆಯ್ ಆಯನ ಪುದಾರಿ ಬಾಜೇಲ್ ಬಾಬು ಅತ್ತ ಎಂಕದಲ್ಲ ಬಾಜೇಲ್ ಬುಡ್ಚಿ ಪಣ ಈರೇಗ ಬಾಜೇಲ್ ಅತ್ತೆ ಬೊಕ್ಕ ಆಯಗ ಬಾಜೇಲ್ ಆವಂದೆ ಪುನು ಆಯಗ ಮೂಲಿಯನ್ ಪಾಠ ಶುರು ಮಾಡ್ಪುನಗ ಆಯ್ ಬಾಜೇಲ್ ಲೆಪ್ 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 ಏ ಬಾಬು ಬಾಬಾ ಬಾಬಾ ಬಾಜಲ್ ಬರ್ರ ಬೈದಂದು ಗೊತ್ತುಂಟು ಮೂಲಿ ಹಿರಿಯಾರು ಬನ್ನಾಗ ಅರೆ ಮರಲೆಂದು ಬರ್ತಂಡೆ ಇದು ಬಾಜಲ್ ಬರ್ರ ಬೈ ಒಂಜಿ ಪ್ರಾಯದಾರ ಬನ್ನ ಪ್ರಾಯದಕ್ಲೆ ಮರ್ಯಾದೆ ಕೊರಡು ಅಕಲೆಗೆ ನಿನ್ನ ಪಿರೌದ ಮೇನ್ ತೋಜ್ ಪದ ಬೋಪ ಉಂಟು ಉಂಟು ಬೊಕ ಪಿರೌದ ಮೇನ್ ತೋಜ ಒಂದೆ ಪಿರ ಪಿರ ಎಂಚಿನ ಮಾರೆ ದೇವಿರ್ತು ಮುಂದೆ ಬೋಪುನ ಅಲ್ಲ ಒಂಜಿ ಹಿರಿಯಕ್ಲೆಗ್ ತೋಜ್ ಪೋ ಯಾನ ಇನಿ ಬತ್ತಿನೆಂಚಿನ ಮಂಡ ಎಲ್ಲಂಜಿ ಬರ್ಪುನ ಶನಿವಾರ ಐತಾರದನಿ ರಡ್ಡು ದಿನ ರಡ್ಡು ದಿನ ಮುಲ್ಪ ನಿಕ್ಲು ಅಡಿಗೆ ಅಟಿಲ್ ಮಿನಿಮಲ್ ಪೊಡ್ಚಿ ಪಲ್ನೆ ಹೌದಾ ದಾನೆ ಮಂಟ ಅವು ಎಂಕ್ ರಡ್ಡು ಪೊಣ್ಣು ಜೋಕುಲು ಬೇರೆ ಅಂಚ ಅವುತ್ತೆ ಸಾಧಾರಣ ಆತನ ಅಕ್ಲನ ಕಲ್ತದ ಮತ ಆತಂಡಿ ಐಕ್ಲೈತೆ ಎಲ್ಲಂಜಿ ಐತಾರದಾನಿ ಒಂಜಿ ಒಂಜಿ ಪೊದು ತುಯ್ಯಾರ ಬರ್ಪೇರಿ ಅಂಚ ಅಂಚಾದೆ ಜೋಕುಲಿನ ಮತ ಅವರ ಅಟಿಲ್ ಮಿನಿ ಮುಲ್ಪ ಮಲ್ಪಡ್ಚಿ ಇಲ್ಲ ಅಲ್ಪ ಬರಡು ಅಲ್ಪ ಮತ ಒಂಜಿ ಒತ್ತಾರೆ ಮತ ಮಲ್ತದೆ ನಿಕ್ಲಿಗೆ ತಿನ್ನಿಯರ ಉಣ್ಣಿಯರ ಮತ ಅಲ್ಪಣೆ ಪಟ್ಟಿ ದಿನ ಜೋಕುಲಿಗೆ ರಜೆ ಕಲ್ಪೆರ ಮತ ದಾಲದಿ ಪೋದು ತುಯ್ಯಾರ ಬಂಡ ಅಕ್ಲ ಎಂಕ್ಲ ಪೋದು ತುಯ್ಯರತ್ತಿ ಆಯನಂದ ಅಂದು ಓಂಟೆ ಅಂದು ಓಂಟೆ ಅತ್ತಾವ ಮಂಡೆಗೆ ಮಾಡುವೆ ಪೋದು ತುಯ್ಯರತ್ತು ಪೊದು ತುಯ್ಯರೆ ಪೊದು ಒದು ಒತ್ತು ಗೊತ್ತಣ್ಣ ಪೊದು ಒತ್ತು ಒದು ಒತ್ತು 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 ಒದು ಒತ್ತು ಒದು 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 ಅತ್ತು ಕೊದು ಬಂಡ ಉಮಿಲಿ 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 ಒತ್ತು ಒದು ಒದು ಕೊದು ಬಂಡ ಎಂಚಿನವು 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 ಪೊಣ್ಣು ತುಯ್ಯರ ಅರ್ಪಿನಿ ಕೆರ್ಲೆ ಕೆರ್ಲೆ ಪೊಣ್ಣನು ತುಯ್ಯರ ಪೊಣ್ಣು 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 ತುವರ ಅರ್ಪುನ ಪೊಣ್ಣು ತುಯ್ಯರ ಅರ್ಪುನ ಎಂಜಿನ ತುಯ್ಯರೆ ಪೊಣ್ಣು ತುಯ್ಯರೆ ಅಂಚಾದೆ ಜೋಕ್ಲಿ ಇಂಬಿಯಾನು ಇಂಬಿಯಾನು ಶುಕ್ರವಾರ ಬೈಯಾಡು ಕಡಪುಡು ಆಯ್ನ ಒಂಚೂರು ಸರಿ ಮಲ್ಪೆರ ಕಟೀಲ್ಗೆ ಎಂಚಿನಿಗೆ ಕಡಪುಡು ಆಯ್ ಹುಡುಗಿ ಭಾರಿ ಎಡ್ಡೆ ಹುಡುಗಿ ಆಯ್ ಬುಲೈನ ಪರಿಸರ ಅರ್ಧಾರ ಒಂಜಿ ಚೂರು ಪಾತೆರ್ನ ಪೆದಂಬು ಒಂದು ಎನ್ನ ತಪ್ಪತ್ತೆ ಯಾನ್ ಇಂಬಿಯೆ ಯಾನ್ ಬ್ರೋ ಉಂಡತೆ ಆಯನೊಟ್ಟಿಗೆ ಪುನಿ ಇರಿಗ ಆಯನ ಕೊಡ್ತಾಯ್ತ ಈರು ಸೆಟ್ಟಿಗೆ ಅರ್ಧತ ಅಂದು ಏರ್ನ ಏರ್ನ ಇತ್ತ ಪೋಯ ಈ ಪೋಯ ಅಂಡ ಇತ್ತ ಕೇನಾಡ ಕೇನಿ ಏರ್ ಏರ್ ಕೇನಿ ಏರ್ ಪಾನೆ ಏರ್ ವಾಸಟ್ಟಿಗಾರೆ ಪಾನೆ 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 ಏರ್ ವಾದಿನೆ ಪಾನೆ ವಾದಿನೆ ಏರ್ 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 ಪಾನೆ ಈ ಕುಳ್ಳು ಈ ಕುಳ್ಳು ಈ ಏರ್ ಪಾನೆ ಕುಳ್ಳು ಕುಳ್ಳು ವಾಸಟ್ಟಿಗಾರೆ ಏರ್ ಏರ್ ಪಾನೆ ದಿನೇಶ್ ವಾ ದಿನೇಶ್ ಏರ್ ದಿನೇಶ್ ಇಟ್ಲ ಇಟ್ಲದೆ ಇಟ್ಲದೆ ಒಲ್ಪದ ಇಟ್ಲದ ಏರ್ ಏರ್ ನಮಗೆ ಏರ್ ನಮಗೆ ಏರ್ ಯಾವ ನಿಕ್ಕದೆ ಯಾವ ಸೈಯೋಡೆ ಬರ್ತಿ ಬಿಡು ಏರ್ ಸೈಯೋಡಿಯ ಆಯ್ ಆಯ್ ವಿಷಯ ಸಯ್ಯ ಅಂಚ ಜೋಕ್ಲೈನ್ ಮಾತಲ್ಲೇ ತೊಂಬರೋಡು ಹೌದಾ ಅವು ಬುಕ್ಕ ಬುಕ್ಕ ಎಂಜಿನ ಫನ್ ಪ್ಯಾಡ್ ನಿಂಡ ಬುಕ್ಕ ನಿನ್ನ ಬಾರಿ ಖುಷಿ ಬಣ್ಣಗ ಮಾತ್ರ ಅಂಗಿ ಪಾಡು ಎಂಕೆ ತೂನ ಉಬ್ಬಲ್ಲಿದ ಎರ್ಮೇನ್ ತೂಲ ಜೋಕ್ಲೆಗೆ ಪೂರ ಜೀವ ಬರ್ಪುಣೆ ಎಂಚಿನ ಜೂವ ಬರ್ಪುಣೆ ಸಂಕವಾಸ ನಿನ್ನ ಜೋಕುಲ್ನ ಜೂವ ಅಂಡಲ ತೂಪುಲೆ ಕೊಂಡು ನಿನ್ನ ಜೂವ ಮತ ಈ ಗೋದೆದ ಆಯ್ತಾ ಬಂಜಿ ಮತ ಉಲೈ ಹೋಯ್ತದು ಈರ್ ತೂಲೆದ ನಿಕ್ಕಲೆ ಜೋಕ್ಲೆಗೆ ಯಾನ ನಿನ್ನ ತೊಜಿಪ್ಪನಗ ನೇಲೆ ಉಲೈ ಬಾರ ಸುರುವಾಂಡು ನನ್ನ ಲಕ್ಕುನ ತೊಲೆ ಒಂದೊಂದೇ ವಾತ ಲಕ್ಕುನ ನೀ ಯಾವ ನನ್ನ ಐದೆ ಚಲಕ್ಕುನ ಏವೇರ್ನ ಆಜು ಒಂಜಿ ಎಂಕ್ಲೇ ಗುರ್ಚಪ್ಪ ಅಜ್ಜರೆ ರಾತ್ರಿ ಆರೆಂತು ನಾ ಪೋಡಿಗೆ ಲಾಪುಂಡು ದಯಮ್ಮ ಎಂಕ್ಲು ಜೆತ್ತದ ದಾತಿಗಾನ ಲಕ್ಕು ಆತಿ ಲಕ್ಕದ ನಂಬಿರು ಇಂಚ ಮಲ್ತೊಂದು ಇಂಚ ಪ್ರ ಮಲ್ತೊಂದು ಇಪ್ಪತ್ತು ಈ ಅನ್ಮರ ನೀ ಪೋಡ್ತಂದು ಮುಳ್ಳು ತಿಗಲೆಟು ಬುಡು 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 ಅನ್ನು ತಿಗಲೆ ತಿಗಲೆ ಅಪೆದ ವೇಟ ನೀನು ಇನ ಇಮೇಟಿ ಅಂಚ ಬುಕೊಂದು ಇಪ್ಪೆದಂಚಿನ ಅವುಲ ತಿಗಲೆ ತಿಗಲೆ ಒಲ್ಪ ಬುಡು ಬೊಕ್ಕ ಬೊಕ್ಕ ಭಾರಿ ಬಾತೆ ತುಗಿಂಚಲ್ಲಿ ಇರೋರ ಈ ರಡ್ಡೊಂದು ನಾಯ್ದು ಹೋಜೆ ಅವನ್ ಬರ್ಪೆ ಹೌದಾ ಸರಿಗಿಲ್ಲ ಬರೊಂದಿಕ್ಲೆ ಇರು ಅಪಗ ಅಪಗ ಬರಂದು ಬರ್ಪೆ ಬರ್ಪೆ ಬುಕ್ಕ ಯಾನ್ ಕಟ್ಟಾಯಿನ ಸಾಲೆಗೆ ಅನ ಪಗ ಪಗ ಬರಂದೆ ಬರಂದೆ ಆರ್ನ ಅಮ್ಮೇರ್ನ ಈಶ್ವರ ಸೆಟ್ಟಿಗಾರ್ ಎನ್ನ ಅಮ್ಮೇರ್ನ ಪುದಾರ್ಪ ಅಂದ್ರೆ ಏರ್ಮೇಯಿ ಅದು ದೇವರ್ಲೆ ಕೊನ್ನಾರ ಅಡಿ ಇಡೀ ದೇವಸ್ಥಾನ ತಂದು ಗಾಡಿ ಬರ್ತನ ದಯೆ ಏನ್ ಬರ್ಪೆ ನಾವ ಶನಿವಾರ ಅಕ್ಕನ್ ಕೇಂದ್ರ ಅಲ್ಲೇ ಅತ್ತು ಅಕ್ಕೇನೆ ಗುರುಮಠತ್ತ ಜೋಕುಲು ಮಾತ ಕೇಂದಿರು ಪನ್ ಅಂಜ ಏ ಪೋತನೆ ನಿನ್ನ ಅಕ್ಕೆ ಏ ಪೋತನೆ ಅಂಕಲ್ ನಡಿ ಹೀರ್ನಕ್ಕೆ ಓ ಎನ್ನ ಏನ್ ಅಕ್ಕೇನ್ ಕೇಂದ್ರ ಇಮ್ಮೇಲೆ ಏ ಪಂಬಿ ಗೊತ್ತಾಯ್ತು ಮಾತ ಕೇಂದ್ರ ಬಲ್ಲ ಅವೇ ಅರೆ ಅರೆ ಉಂಟು ಬುಡ್ದೋರ ಬುಡ್ದೋರ ಓದಕ್ಕೆ ಪಾಡಿಯ ಬರ್ರ ಗೊತ್ತುಂಟು ಬಾರ ಗೊತ್ತಿದ್ಯ ಒಣಸುಂಡಿಗೆ ಮಲ್ಲಕಲ್ನ ಸಾವಾಸ ಅಂದ್ ಗೊತ್ತಾಣತ್ತ ನೆನಪುಡು ಎಲ್ಲ ತೆಲ್ಲಂಜಿ ಅರ್ನಾಂಜನ ಮಗಲ್ನ ಪೊದು ತೂವರಾಗೆ ಪೊದು ತೂವರ ಬರಿಯರಾಗೆ ಅಂಜ ನಮ್ಮ ಮಗ ನಿಕಲ್ದ ಒಂಜಿ ಪನ್ಪು ನಮ್ಮ ಮೂಲು ಏತ್ ಬೋರ್ಡ್ ನಾನ ಮರಲು ಕೆಟ್ಲಿ ಪೋಯಿನ ಅಲ್ಪ ಮರಲು ಕೆಟ್ಟೋಡು ಎನ್ನ ಮರ್ಯಾದೆ ದೆಪ್ಪೊಡ್ಚಿ ತುಯಿನಾಕುಲು ನಿಕ್ಲೆಗ್ ದಾಲ ಪನ್ಪುಜೇರಮ್ಮ ಮುಲ್ಪ ಒಂಜಿ ಎಡ್ಡೆ ತೂಕದ ನರಮ್ಮನಿ ಮಂಡಿ ದಿಪ್ಪುನ ಯಾನ್ ಎನ್ನ ಬಗ್ಗೆ ಬರೆದ ಬಾಡ್ನ ಇತ್ತಲ್ಲ ಎನ್ನ ಬಗ್ಗೆ ಆರ್ಲ ಇತ್ತದ ಇಂಚಾಂಡತ್ತ ಗೊತ್ತಾಂಡತ್ತ ಒಂಚೂರು ಮರ್ಯಾದೆ ಇಪ್ಪರಗಲ್ ಗುರುಕುಲೆ ಈರ್ನ ಮರ್ಯಾದೆ ಏತು ನನ್ನ ಗೊತ್ತಾತಂಡು ನನ್ನೈತೆ ಬರೆಯರ ನನ್ನೊಂದು ಲೈನ್ ಪಂಡ ಈರ್ನ ಬಗ್ಗೆ ನನ್ನ ಬರೆಯರ ಇಪ್ಪುಂದು ಪಂಡ ಈರೆಂಚಿನ ಇದೊಂಜಿ ಇಂಚಿನ ಮಾತ ನಿರೀಕ್ಷೆ ಮಲ್ಪ ಇರಿದ್ದ ದಯ ಪಂಡ ಎಂಕುಲು ಮರಲೇರ ಈರ್ ಅಂಚತ್ತ ಅಂಚೆ ಈರ್ನಂಚಿತು ತಾಲ ಎಂಕುಲ ಬಗ್ಗೆ ಬುಡುವೆ ಎನ್ನೆಲ್ಲ ಬರೆಯವೇರ ಬೇರೊಟ್ಟಿಗೆ ಓ ಎನ್ನೆಲ್ಲ ಬರೆಪೇರಿ ಎಂಕಲ್ನೇನು ಬರೆತ್ತೀರಿ ನಿನ್ನೇನು ಬೇರಿ ಬರ್ತೇ ಸಮಾಧಾನ ಬೇರೆ ಮಾತಾಯ್ತೆ ಗುರುಮಠ ತಾವು ಜೋಕುಲ್ ಮತ ಬತ್ತದಲ್ಪ ನಮ್ಮ ಇಲ್ಲದಲ್ಪ ಮತ ಉಲ್ಲ ಬುಕ್ಕ ಎಂಚಿನ ಪಂಡ ಓ ಎಂಚ ಎಂಚಿನಾಗೆ ಓಲು ದಾನೆಗೆ ಏರ ಲೆಪ್ಪನಾಗೆ ದಾನೆ ಗಿಜ್ಜಿ ಮೇಲೆ ಬಿದ್ದಗಳು ಅಂತೆ ಮಾರಿ ಕಳುವ ಕಳುವ ಅನೆ ಬರ ಕೆಟ್ಟನಾಯ ಈ ಲಕ್ಕ ಮಾರೆ ಈ ಓಡಿ ಅಡ್ಡ ಬರ್ಪನೆ ಒಂಜಿ ಪದ ಇತ್ತನೆ ಮಾರೆ ಐಕಲ ಸಾರಿ ಸುಳ್ಳು ಎಂಚಿ ನಂಬೇರೆ ಬಾಸೆ ಕೆಟ್ಟ ಒಂಚೂರು ಸಮಾಧಾನ ಕೈ ಬಿಡು ಒಂಚೂರು ಸಮಾಧಾನ ದನಿಕಲೆ ಬಿಡು ಮೂಜಿ ಕಾಸ್ತಾ ನಿಕ್ಕ ದನಿಕಲೆ ಒಂತೆ ಅದಿರು ಒಂಚೂರು ಒಂಚೂರು ಈ ಏರಿ ಯಾ ನೀರಿನ ಬೇಲೆದೆ ಏರಿ ಯಾ ನೀರಿನ ಬೇಲೆದೆ ಬೇಳೆದ ಎಪ್ಪಡಿ ಈ ಗುರುಮಠದ ಗುರು ಅಂದ ಅಂದ ಈ ನುಪ್ಪು ತಿನ್ಪುಣ್ಣ ಮಣ್ಣು ತಿನ್ಪುಣ್ಣ ಯಾನು ನುಪ್ಪೆ ತಿನ್ಪುಣ್ಣ ಮೂಲುತ್ತನ ನಾಲು ಜೋಕುಲೇನು ತೂವಣ್ಣ ಜವಾಬ್ದಾರಿ ನಿಕ್ಕತ್ತನ ಅಂದ ಅಂದ ಎಂಕ್ ಈ ಎಂಚಿನಿ ಪಂಜಿದಲಕ ತಿಂದದಲ್ಪ ಬೂರ ನೆರೆಪುಣ್ಣ ಬಾಸೆ ಕೆಟ್ಟ ಉಂಟದೋ ಶಂಕರನ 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 ಎನ್ನ ಮೋನೆ ತೋಲೆ ಎನ್ನ ಮೋನೆ ನಿನ್ನ ಮೋನೆ ತೂದೆ ಈ ಮೋನೆ ತುಲೆ ಈ ಮೋನೆ ಈ ಮೋನೆ ತಲವಾರ್ ಕಣಲೆ ಈ ಮೋನೆ ದೀಪು ಈ ಮೋನೆ ಈ ಮೋನೆ ಈ ಮೋನೆ ನಿನ್ನ ಮೋನೆ ನಿನ್ನ ಮೋನೆ ದಾಯ್ತ ಇಂಜಿನ ಮಲ್ತೆಗೇನ ಶಂಕರನ ಶಂಕರನ ಯಾನ್ ಬೇತತ್ತು ಈರ್ ಬೇತತ್ತು ಯಾನ್ ಬೇತತ್ತು ಈರ್ ಬೇತತ್ತು ನಮ್ಮ ನಮ್ಮೂಲೈ ಶಂಕರ ದಾದ ಈರ್ ಎಂಚಿನ ವಿಷಯ ಎಂಚಿನ ಅಂದ ಪಂಡ ವಿಷಯ ಎಂಚಿನ ಈ ಎಂಚಿ ಸಾವುನಿಯ ಹಂಚಿದ ಮೇಟಿ ಹಂಚಿದ ಮೇಟಿ ಗುರುಮಠ ಆಪೆದ ಕಂಡೋಡು ಅಂದ್ ಈ ಪೆದ ಕಂಡೋಡು ಎನ್ನ ಇಲ್ಲ ಅಂದ ಅಂದ್ ಏ ಎನ್ನ ಜೋಕುಳು ಮೀಪುನಲ್ಪ ಕಂಡಿಡಿ ನಿಲ್ಕೊಂಡಿದ್ದೀನಿ ಬೆಂದಿರ್ದಲ್ಪ ಒಂಜಿ ಕಣ್ಣಿ ಆ ಮೂರಾಣಿಯ ಲೆಕ್ಕ ಬಾಡಿಯಾನಿ ಆಂಜಿ ಲೆಕ್ಕ ಆತನಿ ಎಂಕ್ ರಡ್ ಸರ್ತಿ ಏರ್ದ ನೆಂಬಿಯ ಇಡೆ ಬಣ್ಣಗಳಂಚನೆ ಅಪಗ ಅಪಗ ಪೋಪುನೆ ಬರ್ಪುನೆ ಏತ್ ಏತ್ ಸಮಯ ದಿಂಚಿ ನಿಲ್ಕೊಂಡು ಆಜಿ ತಿಂಗಳು ಆಜಿ ತಿಂಗಳು ದಿಂಚಿ ದೇವರೇ ಬಾಕಿಲಿಜ್ಜಿ ಕಂಡಿ ಬಾಕಿಲಿದ್ದೆ ಬಾಕಿಲಿತ್ತು ಅಲ್ಪ ಕಂಡಿದ ಒಂಜಿ ಬಿಡತ್ತ ಕನ್ನಡಿನ ಕಲ್ಲಡಿ ಅಂದ ತಪ್ಪಾಡು ಎಂಚಿನ ಪನ್ ನಿಕ್ಕು ನಿಕ್ಕು ಬಗಲೇರ ಪನೆ ನಿಕ್ಕಲು ಬರ್ತಾನೆ ಮಾನ ಪ್ರಾಣ ಮಾನ ಪ್ರಾಣ ಅಲ್ಪ ಹೋದ ಏರಿ ಸಯ್ಯಾರ ಅಲ್ಪ ಬಾವಲಿ ಜಲಕ ರಾವರೇ ಇರುವಂತ ಎಂಕದಾನೆ ಗೊತ್ತ ಅರ್ನ ಮಗಲ ಉಲಾಯ್ ಮೀ ಒಂದು ಉಲಾಳು ಎಂಕದಾನೆ ಬುಕ್ಕ ಈ ಆಜಿ ತಿಂಗಳು ಸಾವುಂಡು ಸಾವುಂಡು ಮಗಲ ಮೀ ಪೇನ್ ತುವರೆ ಬೋಯಿನ ಯಾನ್ ಮೇರ್ ಮೀ ಪುನೇನ್ ತುವರೆ ಅವ್ರು ಮಗ ವಾನಮ್ಮನೆ ಬರಲೇ ಬಾರೆ ಆಂಡ ಸಯ್ಯಡ್ ಜೋಕ್ಲಾಟಿಗೆತ್ತ ಎಂಚ ಆಂಡ ಸಯ್ಯಡ್ ಜೋಕ್ಲಾಟಿಗೆತ್ತ ಜೋಕ್ಲಾಟಿಗೆ ಅತ್ತ ಒಂದು ಆತೆ ನಿಕ್ಲೇನು ಸುರೂಕು ನಿಕ್ಲೇನು ಇಂಚಿನ ಗುರುಕುಲದ ಜವಾಬ್ದಾರಿನ ನಿಕ್ಲಿ ದೆತೊಂದರತ ನಿಕ್ಲೇನು ತಜ ಮರಟ್ ದೀದ್ ಕಡ್ಪೋಡು ಮಗ ನಿಕ್ಲೇನು ಬೊರ್ಚನ್ನ ಮಾತ ಮಲ್ತು ನಾವು ಜೋಕ್ಲಾಟಿಗೆ ಆತ ಜೋಕ್ಲ ತಂದೆ ಆಯ್ ನಿಕ್ಲೆಗ್ ಮಾತಲ್ಲ ಜೋಕ್ಲಾಟಿಗೆ ಅಮ್ಮ ದೇಶೊಡೊಂಜಿ ನಾಲ್ ಜನ ಸೇರ್ನಲ್ ಪೋರಿ ಪುಡೇರೆ ಪುಡಪ್ಪೇರ ಕೊನದು ದಿನ ಉಲಾ ಜೋಕುಲಾಟಿಗೆ ನಾನೊಂಜಿ ದಿಕ್ಕಡು ಬೊರ್ಚನ್ನ ಎಂಚಿನಲ ಮಲ್ಪಡ ಉಲಾ ಜೋಕುಲಾಟಿಗೆ ನಿಕ್ಲೆಗ್ ದೇಶ ಹಾಲು ಮಲ್ಪನ ಪ್ರತಿಯೊಂಜಿಲ ಜೋಕುಲಾಟಿಗೆನೆ ತೋಜು ನತ ನಿಕ್ ಎಂಚಿನ ಜೋಕುಲಾಟಿಗೆ ಕುಸಾಲ್ಗ್ ಮಲ್ತನ ಆಯ್ತ ಪ್ರಾಯ ಅದು ಮಲ್ಲ ಆಂಜೋವ್ ಲೆಕ್ಕ ತೋಜಿ ದಿಪ್ಪಿ ಅಂಡ ಆಯನ ಮನಸ್ಸುಡು ನನ್ನಲ್ಲ ಯಾನ್ ಬಾಲೆ ಅಂದಮ್ಮ ಈ ಬಾಲೆ ನಿಕ್ಕು ಗೊತ್ತುಂಡು ಎಂಕ್ಲೆಗ್ ನೀನು ತೂನಗ ಗೊತ್ತಾಪುಂಡು ಈ ಬಾಲೆನ ಬಬ್ಬರಿ ಏನಂದು ಗೊತ್ತಾಪುಂಡು ಅವ ನಿಂಡ ಅವಕೇನು ನತ್ಯಾನೆ ನಿನ್ನ ಜೋಕುಲಾಟಿಗೆ ಜೋಕುಲತಿ ಕುಸಾಲ್ಗ್ ಕುಸಾಲ್ಗ ಒಂಜಿ ಜೋಕುಲಾಟಿಗೆ ಮೆಲ್ಲ ಪೋದು ಇಂಚ ಕಣ್ಣೆ ಮುಚ್ಚೆ ಬರೋ ಗೊಬ್ಬಿ ಎನ್ನ ಮಗಲಲ್ಪ ಮೀನ ಗಂಬಿಯ ತೂಯಿನವು ಜೋಕುಲಾಟಿಗೆ ಕುಸಾಲ್ ಕುಸಾಲ್ ನಿನ್ನ ಬುಡೆದ್ಯ ನಿನ್ನ ಮಗಳ ಪೋದು ಮೀನಗ ತೂಂಡ ಐನಿ ಜೋಕುಲ ಅಂದ ನಿಕ್ಕು ನಿನ್ನೇನು ಪನ್ನಾಗ ನಿಕ್ಕು ಬೆಚ್ಚಾಪುಂಡ ನೆನಪು ದೀಲಮ್ಮ ವಾ ಜಾತಿದ ಪೊನ್ನುಳ್ಳವಾಡು ವಾ ಧರ್ಮದ ಪೊನ್ನುಳ್ಳವಾಡು ವಾ ಏತು ಮಲ್ಲ ಕೀಳ ತೀರ್ಥ ಜಾತಿದ ಪೊನ್ನಲವಾಡು ಏತು ಮಲ್ಲ ಪದವಿದಾಯನ ಮಗಲ್ಲಾವಡು ನಾನೊಂಜಿ ಮಲ್ಲ ಮಂತ್ರಿನ ಮಗಲ್ಲಾವಡು ದೇಶದ ಒಂಜಿ ಪ್ರಧಾನಿನ ಮಗಲ್ಲಾವಡು ಪ್ರತಿ ಒರಿಯಗಳ ಇಪ್ಪುನೆ ಮಾನ ಮರ್ಯಾದಿ ಒಂಜಾವ ಪೊಣ್ಣು ಒಂದು ಬಂಡ ಅವಳ ಪೊಣ್ಣೆ ಉಂದುಲ ಪೊಣ್ಣೆ ಪಾಪದಾಯನ ಪೊಣ್ಣು ಒಲ್ಪಲ ಅತ್ಯಾಚಾರ ಆದ ಅನಾಚಾರ ಆದ ಸೈತಲ್ ನನ್ನ ಆಲೆಗೆ ನ್ಯಾಯ ಇದ್ದಿ ಮಲ್ಲಕ್ಕಲ್ನ ಪೊಣ್ಣು ಅಲ್ಪ ಆಲ್ನ ಬಗ್ಗೆ ಹೊರ್ತಿ ಪಾತೇರಿ ಬೆಟ್ಟಿಗೆ ಅಕ್ಕಳಿಗೆ ನಿಕ್ಲೆಗೆ ಕೋಪ ಅರ್ಪಣತ ಒಂಜಿ ನೆನೆಪುದಿಲೆ ಪೊಣ್ಣು ಪನ್ಪುನ ಪೊಣ್ಣನು ದೇವತೆ ಬಂಡದು ಪೂಜೆ ಮಲ್ತನ ತುಳುನಾಡೊಂದು ಗೊತ್ತು ನನಗೆ ಗೊತ್ತನೆ ಗೊತ್ತುಂಡು ಪ್ರಕೃತಿ ಪೊಣ್ಣನು ತೂತೇರಿ ಅಂದು ದಾಯೆ ಪೊಣ್ಣಗಾತ ಗೌರವ ಕೊಡ್ತೇರ ಆತ ಮರ್ಯಾದೆ ಕೊಡ್ತೇರಿ ಅಂದು ಉಣ್ಪುನ ನುಪ್ಪುಡು ಪೊಣ್ಣನ್ ತೂತೇರಿ ಕರ್ಪುನ ನೀರುಡು ಪೊಣ್ಣನ್ ತೂತೇರಿ ಮರೊಟ್ಟು ಪೊಣ್ಣನ್ ತೂತೇರಿ ಪ್ರಕೃತಿ ಪೊಣ್ಣನ್ ತೂತೇರಿ ದಾಯ ಬನ್ನಿ ದಾಯ ಬಂಡೇರಿ ಪೊಣ್ಣು ಒಂದು ಪಂಡನ ಆತ ಗೌರವ ಕೊರಡು ಜೋಕುಲೆಗ್ ಸಮತ ಪೊಣ್ಣುನ ಬಿಲೆ ಗೊತ್ತಾವಡು ನಂಚ ಬಂಡಿನಿ ಅಂದು ಅಂದ ಅಂದು ಅಂದೆ ಅಂದು ನೀರು ಪೊಣ್ಣು ಮಂಡದ ಸೀರೆ ತುತ್ತಾಯರಪ್ಪಂಡ ಸೂ ಪೊಣ್ಣು ಮಂಡದ ರವಕ್ಕೆ ವಾಡ್ಯಾರಪ್ಪಂಡ ದಾಯ ಪಂಡೇರಿ ಪೊಣ್ಣಗಾತು ಮಹತ್ವ ಕೊರಿಯೇರಿ ಅಂಚಾದ ಪುನಗ ಪೊಣ್ಣನ ಮುಟ್ಟುಂಡ ತೂತ ಲೆಕ್ಕ ಪೊತ್ತುವಾಲು ತಾಳ್ಮೇಡು ಪರಿಪ್ಪುವಾಲು ಭೂಮಿದ ಲೆಕ್ಕ ತಾಳ್ಮೇಡು ಇಪ್ಪುವಾಲು ಆ ಗುಣಕ್ಕುಲು ಪೂರ ಪೊಣ್ಣುಲೆಡ ಉಂಡು ಪನ್ಪಿ ಕಾರಣಗೂ ಆ ದೇವೇರ್ನಕುಲೇನು ಪೊಣ್ಣಗು ಹೋಲಿಸಾಯರ ತಂದೆ ಆಲೆನ ಮೇಯ್ ಮುಟ್ಟುಂಡ್ಲ ಆಲ್ ನೀರ್ದ ಲೆಕ್ಕ ಮಣಿ ಪಂದ ಇಪ್ಪುವಾಲು ಅತ್ತು ಅತ್ತೆ ಅಂಚಪ್ಪುನಗ ಪೊಣ್ಣುಲು ಮೀಪುನ ಅಲ್ಪ ಪೋದು ಸೈತದಾನ ಪಣೆ ಪಣೆ ದನಿಕಲೆ ದಾನೆ ಈ ಸರ್ತಿ ಒಂಜಿ ಮಾಪು ಮಲ್ಪಲಿ ದಾಯ ಎಂದು ಪನ್ಪೆ ನೆಟ್ಟ ತಪ್ಪು ಆಯನ ಒರಿಯನತ್ತು ಬೊಕ್ಕ ಇತ ಆಯನ ಜೋಕ್ಲಾಟಿಕೆ ಅಂದ್ ಯಾನ ಪಂಡೆ ಪಣಿಯರ ಯಾನ್ಲ ಕಲ್ಪರೆ ಪೂರ ಕಲ್ತಿ ಯಾನ್ಲ ಪೂರ ಕಲ್ತದಿ ಈ ಜಾಗೆ ಬತ್ತು ನತ್ತು ಇಲ್ಲ ಕಲ್ತಿಜಾರ ಓಕೆ ಈ ಬುದ್ಧಿ ಬರಲ್ಲ ಗುಲ್ವಾ ಸಾವುದಿಲ್ಲ ನಿಕ್ಕೆ ಪೋದು ಕಂಡಿದ ಅಲ್ಪ ನೇಲೆಂದು ಯಾನೆ ಪಂಡದು ಮರ್ಲ ಒಂದು ಎಡ್ಡೆ ಆತನ ಮಾರೆ ಕೊತ್ತಂಗೇರಿ ಊರಿಗೂ ಪೊಟ್ಟು ಕಣ್ಣದ ಉಗ್ರಾಣಿ ಬುಕ್ಕ ನಿಕ್ಲೆಗ್ ಉಪ್ಪು ಬಾಡಿಯತ್ತೇನೆ ಎನ್ನ ಊರು ಒಂಜಿ ಬರ್ಕ ತಾವ ಮಾರೆ ವಿಷಯ ಪನ್ಪೆ ದನಿಕ ದಾನೆವನ್ಪ ಎಂಕ್ಲ ಎಲ್ಲಿಡ್ದಿಂಚೆ ಒಂಜಿ ಬಾರಿ ಮಲ್ಲ ಆಸೆ ಯಾನೊಂಜಿ ಪೆಟ್ಟುದಾಯ ಅವಡು ಬಾರಿ ಮಲ್ಲ ಪೆಟ್ಟುದಾಯ ಅವಡು ಎಂಕ್ ಓಡೆ ಮುಟ್ಟ ಪಂಡ ಯಾನ್ ಮಲ್ಲ ಮಲ್ಲ ಪೆಟ್ಟುದಾಕಲ್ನ ಮುಟ್ಟ ಪುರ ಪೋಯೆ ಪೋದು ಪಂಡ ಅಣ್ಣ ಏನೊಂಜಿ ಸೇರ್ಸಲೆ ನಿಕಲ್ನೊಟ್ಟಿಗೆ ಯಾಲ್ನ ಪೆಟ್ಟದ ಆಪುಣುಂದು ಅಕಲ್ ಮಾತೆರ್ಲ ಕೋಣೆದೊಲ ಪಾಡ್ದು ನಾಯಿಗ ಹಾಕ್ಲಕ್ಕ ಹಾಕದು ಗಿಡತ್ತೆರ ತಂದೆ ಏನ ನೇರ್ಲ ಪೆಟ್ಟುಗಲೆ ತೋಯ್ಜೇರು ಎಂಕ ಅಪ್ಪಗನೆ ಒಂಜಿ ಉಮೇದ್ ಇತ್ತುಂಡು ಯಾನೊಂಜಿ ಪೆಟ್ಟದ ಯಾವುಡುಂದೆ ಆನಿ ಸುರುಮಲ್ತನೆ ತಿನಿಯರ ಇಲ್ಲಲು ಓಡೆ ಮುಟ್ಟ ತಿಂದೆ ಪಂಡ ಅಪ್ಪಮ್ಮನ ಮಂಡೆ ಸಮಿತ ತಿಂದೆ ಪೆಟ್ಟು ಪೆಟ್ಟು ಪಂಡ ಪೆಟ್ಟದ ಯಾವುಡು ಬಂದದು ತಿಂದು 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 ದೇವರ ಧರ್ಮಡು ಜೀವ ಬತ್ತನ ಜೀವ ಬತ್ತನ ಜೀವ ಒಂಜಿ ಒರಿಂಡು ಒರಿ ಅಂದ್ ಜೀವ ಈತ ಮಲ್ಲ ಬುಲೆಂಡತ್ತ ಬುಲೆದಾನಾಗ ಯಾನ ಕಲ್ತನ ಕಮ್ಮಿ ಆಂಡ್ ಈ ಜಾಗೆಗು ಗು ಕಲ್ಪರ ಪೆಟ್ಟು ಕಲ್ಪವರ ಗುರುಕುಲ ನಕಲು ಬೋರ್ಡ್ ಬರೆದ ವಾಡಿಯಾರು ಬತ್ತೆ ಬತ್ತದ ಮೂಲು ತೂನಗ ಈರ್ದಲ ಮಲ್ಲ ಒಂಜಿ ಪರೀಕ್ಷೆ ಈರ್ಲ ದೀಜಾರು ಗುಣ ನಡತೇನು ಮಾತ್ರ ತುಯ್ಯಾರು ನಾಲ್ ಜನಕ್ಕೆ ಕಲ್ಪವನ ಬೊಕ ನಾಳೆ ಒಂಜಿ ಸಪ ಇತ್ತನಟ್ಟಿ ಯಾನ್ಲ ಮಿತ್ತ ಬೂರಿಯ ಅಂಚ ಅದು ಇತ್ತೆ ಬಲ ಸುರೂಕು ಈ ಪೋದು ನಿಕ್ಕು ಏತ್ ಕಲ್ಪೆರೊಂಡ ಇನಿ ಯಾನ ಬೇತೆ ವ್ಯವಸ್ಥೆ ಮಲ್ಪೆ ಕಲ್ತದ ಬಲ ನನ್ನ ಈ ಇಡೆ ಬಲ ನೀ ನಾನು ಇಡೆಗೆ ಬುಡ್ಪೂಜಿ ಇಡೆಗೆ ಬುಡ್ ನನ್ನ ನಿನ್ನಲೆ ಕತ್ತನ ಬಾಕಿದಲ ಕಲ್ಪೆರ ಶುರು ಮಲ್ಪ ಪನಿಯರೆ ಆಯೆ ಜೋಕುಲಾಟಿಗೆ ಬಂಡಲ ಯಾನ್ ಮಂಗೆ ಅತ್ತಿ ಎಂಕೆಂಚಿನ ಮಲ್ಪೊಂದು ಗೊತ್ತುಂಡು ಸುರು ಕುಂಬಿಯಾಗ ಶಿಕ್ಷೆ ಕೊರಡು ಮೇನ ಮಂಡೆನಿ ಗೀಸಿದೆ ಮಂಡೆನಿ ಗೀಸಿದೆ ಮಂಡೆ ಗೀಸಂಡೆ ಎಂಚೆ ತೋಜುವೆ ಆಯ್ ಪೊರ್ಲು ತೋಜಾರ ಬಲ್ಲಿಂದೆ ಗೀಸುನು ಆಂಡ I ಮೇನ ಮಂಡೆನಿ ಗೀಸಾದು ಕತ್ತೆದ ಮಿತ್ತು ಕುಲ್ಲಾದು ಕತ್ತೆದ ಮಿತ್ತದೆ ಊರಿಡಿಕ್ಕ ಮೆರವಣಿಗೆ ಮಲ್ಪೋಡು ಕುದುರೆ ಅಂದ ಕುದುರೆ ಅಂಚಿಡಿಗೆ ಮೇ ರಾಜ ನಮಗೆ ಮೇ ಕುದುರೆ ಬೋಯರೆ ಎನ್ನ ಮಂಡೆ ಗೀಸಂಡ ಒಂತೆ ಕುಜಲ್ ತಿಕ್ಕು ಆರ್ನ ಎಡ್ಡೆ ಎಂಚಿನ ಕೆಂಕು ಉದುರಿ ಮಲ್ಪೆರೆ ಮಂಡೆ ಗೀಸಾವನೆ ಅಂದ ಉದುರಿ ಚೌರಿ ಮಲ್ಪೆರೆ ಮಂಡೆ ಗೀಸಾವನೆ ನಿನ್ನ ಮಂಡೆಡ್ದಾಲ ಪೆರವಲ್ಲಿ ಐಡ್ದು ಬುಕ್ಕ ಇಂಬಿಯ ಒಂಜಿ 10 ವರ್ಷ ನಮ್ಮ ಊರುಗು ಬರಿಯರೆ ವಲ್ಲಿ ಅಂಬಿದ ಅಭಿಷೇಕ ಅಂಬಿದ ಅಭಿಷೇಕ ಮಾತ ಮಲ್ಪೆರುಂಡು ನಾನೊಂಜಿ ನೆನೆಪುದಿಲೆ ನಿಮ್ಮಕ್ಳು ಸಾಧಾರಣ ಕೆಲವು ಗುರುಮಠ ಮತ್ತೆ ಇಂಚಿತ್ತಿನ ಮಾತ ನಡಪುಂಡು ಎಂಚಿನ ಮಲ್ತಲ್ನ ನಡಪುಂಡು ಮೂಲು ಒರಿನಕ್ಳು ಮಂಗನಕ್ಳು ಒಂಜಿ ಬಗ್ಗೆ ಆಲೋಚನೆ ಮಲ್ಪೊಡ್ಚಿ ಲೆಕ್ಕೊಡ್ದೆಚ್ಚ ಗುರುಮಠೊಟ್ಟು ಸಾಲೆಡ್ ಒಂಜಿ ಜೋಕುಲು ಉಪದ್ರ ಮಲ್ತನ ದಾನೆ ಅಲ್ಪೇರಿ ಸಾಲೆಡ್ದು ಬಿದಾಯಿ ಬಾಡುವೇರಿ ಅಂಚಾದ ಪುನಗ ಬೊಡ್ಚನ್ನ ಲೆಕ್ಕೊಡ್ದೆಚ್ಚ ದೇಶೋಡು ನಿಕ್ಲಿಂಚ ಮಲ್ತಾರ್ನ ನಿಕ್ಲಿನಿ ದೇಶೋಡ್ದೇ ಪಿದಾಯಿ ಪಾಡಾಪುಂಡು ಜಾಗ್ರತೆ ಮಲ್ಪುಲೆ ದಾನೆ ನನ್ನ ಅಲ್ಲ ನಿಕ್ಲೆ ಬುದ್ಧಿ ಅರ್ಪಣತ ಗೊತ್ತಾಣತ ಸುರು ಕುಂಬಿಯಾಗ ಒಂಜಿ ಶಿಕ್ಷೆ ಕೊರ್ಪಣೆ ವ್ಯವಸ್ಥೆ ಈ ಮಲ್ಪುಂಡು ಬುಕ್ಕ ದಾನೆ ಅಪ್ಪಣದು ಬುಕ್ಕ ತೂಕ ದುರ್ಗಮದಾನವ ಧಮನಕ್ಕೆ ದುರ್ಗೆ ಬಂದಳು ಅವತರಿಸಿ ಕಲಕಲನಾದದಿ ಜಳ ಜಳ ಹರಿಯುವ ಕಲಕಲನಾದದಿ ಜಳ ಜಳ ಹರಿಯುವ ಜಲದಲ್ಲಿ ನೆಲೆಸಿಹ ಭ್ರಮರಾಂಬೆ ಜಲದಲ್ಲಿ ನೆಲೆಸಿಹ ಭ್ರಮರಾಂಬೆ ದುಂಬೆಯಂತೆ ಹಾರಿ ದುರ್ಗೆ ಬಂದಳು ನೋಡಿ ದುಂಬೆಯಂತೆ ಹಾರಿ ದುರ್ಗೆ ಬಂದಳು ನೋಡಿ ನಂದಿನಿಯ ಕಡಿಯಲ್ಲಿ ಆನಂದ ಕಟೀಲಿನಲಿ ನಂದಿನಿಯ ಕಡಿಯಲ್ಲಿ ಆನಂದ ಕಟೀಲಿನಲಿ ದುಂಬೆಯಂತೆ ಹಾರಿ ದುರ್ಗೆ ಬಂದಳು ನೋಡಿ ದುಂಬೆಯಂತೆ ಹಾರಿ ದುರ್ಗೆ ಬಂದಳು ನೋಡಿ ದುರ್ಗೆ ಬಂದಳು ನೋಡಿ ದುರ್ಗೆ ಬಂದಳು ನೋಡಿ. ಯಕ್ಷ ತೆಲಿಕೆ.